ತೋನೊಲಿ ಈ ಒಂಜಿ ಇಂಟರ್ವ್ಯೂ ತಗೊಂಡುಪುನ ಡೈರೆಕ್ಟರ್ ಪ್ರೊಡ್ಯೂಸರ್ಸ್ ನೆಕ್ಸ್ಟ್ ತುಳು ಸಿನಿಮಾಗೆ ಸ್ಕ್ರಿಪ್ಟ್ ರೆಡಿ ಮಂತಂದುಲ್ಲರ್ ಪಂಡ ಹೀರೋಯಿನ್ ರೆಡಿ ಉಲ್ಲೇರು ಆರಾಟ ಪಂಡ ವರ್ಷಗೊರ ನಮ್ಮ ಏಪಲ ದೇವೇರ್ ನಡೆ ಪೋಪ ದೇವರೇನು ಪೂ ಕೈ ಮುಗಿಪ ಅರಡ ನಟೋನುವ ಅಂಡ ದೇವರು ವರ್ಷಗೊರ ಪಿದೈ ಬರ್ಪೇರು ನಮನ್ ತುಯ್ಯರೆ ನಂಗೆ ಆಶೀರ್ವಾದ ಮಲ್ಪೇರೆ ಆ ಪಿದೈ ಬತ್ತನ ದೇವೇರು ಮೀದು ಗುಂಡದೊಲೈ ಪೋಪೇರು ಆ ಮೀಯರ ಪೋಪುನಂಚಿನ ಪೊರ್ತುದ ಪುದರ್ ಆರಾಟ ಪೊಪ್ಪ ಪನ್ಪುನೆ ಅವೇ ಈ ಎಂಚ ಒಲ್ಲ ಅಂಚನೆ ಉಪ್ಪು ನಿಕ್ಕು ಒಲಾಳ್ನ ಫೇಮ್ ಬತ್ತಂಡ ಈ ಇಂಕುಂಚಾಂಡ್ ಎಡ್ಡೆ ಒಂದು ಅಂಡ್ ರೈಸಿಯೆ ಏಪಲ ತರೆಕ್ ಪೋಯರ ಬಲ್ಲಿ ಡೌನ್ ಟು ಅರ್ತ್ ಆದೆ ಉಪ್ಪೊಡು ಇಜಂಡ ಕಲೆ ನಮ್ಮನ್ನ ತಿರ್ತು ಬಡ್ಡು ಅನ್ಪೇರು ರಾತ್ರಿ ಯಾನ್ ಅಲ್ಲಿಗೆ ಸ್ಕ್ರಿಪ್ಟ್ ದಿತ್ತೊಂದು ಎಲ್ಲದ ಸೀನ್ ಬೈ ಎಂಚಿನ ಆಯ್ತಾ ಡೈಲಾಗ್ ಡೆಲಿವರಿ ನಮ್ಮ ಎಂಚಪ್ಪ ನೋಡು ಇಂಚಿಂಚಿನ ಫ್ರೇಮ್ ದೀಪೇರಿ ಇಂಚಿಂಚಿನ ಫ್ರೇಮ್ಗೂ ಎಂಚೆಂಚ ಆ್ಯಕ್ಟಿಂಗ್ ಮಲ್ಪೋಡು ಕನ್ನದ ಎಕ್ಸ್ಪ್ರೆಷನ್ ಎಂಚ ಕೊರಡು నేను ಪೂರ ಏನಾಲೆ ವಿವರಣೆ ಮಲ್ತುಂದಿ ಎಂಕ ಒಂದಿತ್ತಿನ ಶಾಯಕ್ದೆ ಪೊಪ್ಪಗ ಈತ್ ಫ್ಯಾನ್ಸ್ ಉಲ್ಲೇರು ಈತ್ ಮಾತ ರೆಸ್ಪೆಕ್ಟ್ ಕೊರ್ಪೇರು ಬನ್ನಗ ಫೋಟೋಸ್ ದೆಪ್ಪೇರು ಸೆಲ್ಫೀಸ್ ದೆಪ್ಪೇರು ಅಲ್ಪ ಸೈಡ್ ಮಾತ ಪೋನ ಬಂದ್ಬಿಟ್ಟು ಓ ಆರತ ವಿಲನ್ ಐಟುಲ್ಲೇರು ಸಿನಿಮಾಡು ಎನ್ನ ಮಗಲಂದತ್ತು ಸಿನಿಮಾಗೂ ಬರ್ಪುನ ಪ್ರತಿ ಒರಿಯಡಲ್ಲ ಯಾನು ಪೊಂಜೋಕುಲ್ಡ ಎಸ್ಪೆಷಲಿ ಏನು ಪನ್ಪನು ಸಮಾಜ ನಮ್ಮನ್ನು ಹಾಳಂದು ಪನು ಅಂಡ ನಮ್ಮ ಹಾಳು ಹತ್ತಂದು ಸಮಾಜಗೂ ನಮ್ಮ ತೋಜವಾಡು ನಮ್ಮ ಪಿದೈದಕ್ಲೆ ನಮ್ಮನ್ನು ಏರ್ಲ ಆ ಲಂಚ ಅಂಬಲಿಂಚ ಪನ್ಪುಜೀರು ನಮ್ಮ ಇಲ್ಲದ ಉಲ್ಲೈದಕ್ಲೇ ಪನ್ಪುನಿ ನಮ್ಮ ಕುಟುಂಬದಕ್ಲೇ ಪನ್ಪುನಿ ಖಂಡಿತ ಎಂಕ್ ವಿಶ್ವಾಸ ಉಂಡು ಆರಾಟ ಸಿನಿಮಾ ಗೆನ್ನುಡು ನಮ್ಮ ಡೈರೆಕ್ಟರ್ ಇಲ್ಲಗ್ ಬತ್ತು ಪಂಡೇರ್ ರಂಜನ್ ಹೀರೋ ಏರು ರಂಜನ್ ದೊಡ್ಡ ಪ್ರವೀಣೆ ದೊಡ್ಡ ಯಾರ ಅಮ್ಮನ ಅಂಚ ಎಂಕೆಂಚ ನಿಕ್ಲು ಇತನೇಟ ಪ್ರೀತಿ ವಿಶ್ವಾಸನ ಕೊರ್ದು ಕಲಾರಂಗೋಡಿ ನಾನು ಬುಲೆಪದರ ಅಂಚನೆ ಎನ್ನ ಮಗಲಿನ ಬುಲೆಪಲ್ಲಿಂದ ಈ ಪೊರ್ತುಡಿಯಾನ ಬೊಂಬಾಟ್ ಸಿನಿಮಾ ತೂಪಿನ ಅಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಳ ಕನ್ನಡ ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಇನ್ನು ವಿಶೇಷವಾದ ಎನ್ನೊಟ್ಟಿಗೆ ಒಂಜಿ ಅತಿಥಿ ಉಳ್ಳೇರು ಅಕಲ್ನ ಒಂಜಿ ಸಂದರ್ಶನ ಪನ್ಪುನ ಹಿಡ್ದಲ್ಲ ಎಂಚಿನ ಬನ್ನಲ್ಲಿ ಒಂಜಿ ಭಾರಿ ಖುಷಿತ ವಿಷಯ ನಿಖಲ್ನೊಟ್ಟಿಗೆ ಪಟ್ಟವನಿಗೆ ಬಂಡದು ನಮ್ಮ ಇನ್ನು ನಿಖಲ್ನ ಎದುರುಗು ಬೈದ ನಮ್ಮ ಒಟ್ಟಿಗೆ ತುಳುನಾಡು ತುಯಿನಂಚಿನ ಭಾರಿ ಅದ್ಭುತ ಕಲಾವಿದೆ ಒಂಜಿ ಖಡಕ್ ವಿಲನ್ ಬಂದಲ ಪನಲ್ಲಿ ಚೇತನ್ ರೈ ಮಾಣಿ ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅರ್ ನಮ್ಮ ಮಗಲ್ನ ಬುದರು ವೇನ್ಯ ರೈ ಬಂಡದು ಆರು ಇತ್ತ ನನ್ನ ಬರ್ಪಿನ ವಾರ 12 ಜೂನ್ 21ನೇ ತಾರೀಕಿಗೆ ಆರಾಟ ಪನ್ಪುನಂಚಿನ ತುಳುನಾಡದ ನಿರ್ದೇಶಕರು ನಿರ್ಮಾಪಕರು ಮಂದಿನಂಚಿನ ಒಂಜಿ ಕನ್ನಡ ಸಿನಿಮಾ ಬಿಡುಗಡೆ ಒಂದುಂಡು ಆ ಸಿನಿಮಾದ ಮುಖಾಂತರ ನಮ್ಮ ಚೇತನ್ ರೈ ಸರ್ ನಮ್ಮ ಮಗಲು ಹೀರೋಯಿನ್ ಆದ ಕನ್ನಡ ಇಂಡಸ್ಟ್ರಿಗೆ ಪಾದಾರ್ಪಣೆ ಮಂತೊಂದುಲ್ಲೇರು ಈ ಒಂಜಿ ಖುಷಿತ ವಿಷಯನ ನಿಖಲ್ನೊಟ್ಟಿಗೆ ಪಟ್ಟೋಡು ಪನ್ಪುನ ಒಂಜಿ ಈ ಒಂಜಿ ಸಂದರ್ಭಡ್ ನಿಖಲ್ನೊಟ್ಟಿಗೆ ಪಾತೆರಿಯರೆ ಆ ಒಂಜಿ ಖುಷಿ ನಿಖಲ್ನೊಟ್ಟಿಗೆ ಪಟ್ಟೆರೆಗೋಸ್ಕರ ಅಕುಲೆ ನಮ್ಮೊಟ್ಟಿಗೆ ಬೈದೇರು ಸುರುಕಾದು ಚೇತನಣ್ಣ ನಮಸ್ತೆ ಅಣ್ಣ ಎಂಚಲ್ಲ ನಮಸ್ಕಾರ ನಮಸ್ಕಾರ ಸರ್ ಹಾಯ್ ವೆನ್ಯ ನಮಸ್ತೆ ಎಂಚಲ್ಲಾರ ಯಾನ್ ಸೌಖ್ಯ ಅಣ್ಣ ಭಾರಿ ಖುಷಿಯ ಒಂದುಂಡು ಮಸ್ತ್ ಸಂದರ್ಭಲ್ಲಿ ತಿಕ್ಕಿದ ನಮ್ಮ ಮಸ್ತ್ ಸಿನಿಮಾ ಎಲ್ಲ ಮಂತದ ಅಂಡ ಒಂದೊಂದು ಸುರುತ ಸಲ ನಮಕ್ ಯಾನ್ ಹಿರಿಯನ್ ಸಂದರ್ಶನ ಮಂಪು ನಂಚಿನ ಅವಕಾಶ ದಿಕ್ಕಿನಿ ಎಂಚಲ್ಲರಣ್ಣ ಸೂಪರ್ ಸೂಪರ್ ಸೂರಜ್ ಯಾನ್ ಏಪಲ ಪಾತಿರೊಂದು ಉಪ್ಪು ಸೂರಜ್ನ ವಿಷಯ ಯಾನು ಚೇತನ್ ಮುಂಡಾಡಿ ಇಂಚ ತಿಕ್ಕಿನಾಗ ಪಾತಿರೊಂದು ಉಪ್ಪು ಇನಿ ಸಂದರ್ಶನ ಇನ್ನ ಸಂದರ್ಶನ ನಾನು ಯೂಟ್ಯೂಬ್ ಬಿಡ್ತು ಒಂದು ಬಟ್ ಇನಿ ಸಂದರ್ಶನ ಮಸ್ತ್ ಖುಷಿ ಎಸ್ ಚೇತನನ್ನೇ ಇನಿ ನಮಗೋಸ್ಕರ ಪಂಡ ಈ ಒಂಜಿ ಸ್ಪೆಷಲ್ ಸಂದರ್ಶನಗೋಸ್ಕರ ವಿಟ್ಲರ್ ದಿಡ್ಡೆ ಮುಟ್ಟ ಬೈದೇರು ಐಕ್ ಫಸ್ಟ್ ಆಫ್ ಆಲ್ ಇರೇಗ ಥ್ಯಾಂಕ್ಸ್ ಅಂತ ಪನ್ಪೆ ಬೊಕ ನಮ್ಮತ್ತ ಬೊಂಬಾಟ್ ಸಿನಿಮಾ ಚಾನಲ್ ಇಡ್ಲ ಇರ್ನ ಮಸ್ತ್ ಜನ ವ್ಯೂವರ್ಸ್ ಉಳ್ಳೇರು ಇರೇನು ಪ್ರೀತಿ ಮನ್ಪುನಕುಲು ಇರ್ನ ನಟನೆ ಇಷ್ಟಪಡ್ಪುನಕುಲು ಅಂಡ ಎಂಕಲ ಸುಮಾರು ಜನ ಕಮೆಂಟ್ ಬರ್ದಿತ್ತೀರು ನಿಕುಲು ಬೇತ ಮಾತು ಆರ್ಟಿಸ್ಟ್ನಕಲ್ ಇಂಟ್ರಿ ಮನ್ಪರು ಚೇತನ್ ರೈ ಮಾಣಿನ ಲೈಫ್ ಸ್ಟೋರಿ ಏಪ ಬರ್ಪುಂಡು ಅರೇನು ಅರ್ನ ಬಗ್ಗೆ ಎಂಕ್ಲೆಗೆ ಏಪ ತೆರೆಯುನೆ ಬಂಡದು ಇನಿ ಒಂಜಿ ಸುಸಂದರ್ಭ ಅಂದ್ ಪನ್ನೊಲಿ ಬಹುಶಃ ಒಂಜಿ ನಮ್ಮ ಇಡೀ ಕರ್ನಾಟಕದ ಆಡಿಯನ್ಸ್ ಬೊಕ ನಮ್ಮ ಆಲ್ ಓವರ್ ದಿ ವರ್ಲ್ಡ್ ಪುನಃ ತುಳುವೇರ್ನ ಎದುರುಗು ಇರ್ನ ಮಗಲೇನು ಕನ್ನಡ ಇಂಡಸ್ಟ್ರಿಗೆ ಹೀರೋಯಿನ್ ಅದು ಎಂಟ್ರಿ ಕೊರ್ಪ ಒಂದುಲ್ಲಾರ ಆರಾಟ ಸಿನಿಮಾದ ಮುಖಾಂತರ ಆಯ್ತ ಬಗ್ಗೆ ಪನ್ಲೇಣ ಮಗಲೇನು ಕಲಾವಿದೆ ಅದು ಮನ್ಪೋಡು ಮನ್ಪುನಂಚಿನ ಆಲೋಚನೆ ಏಪ ಬತ್ತನ ಚೇತನ್ ಮುಂಡಾಡಿ ಭಾವಪೂರ್ಣ ಸಿನಿಮಾ ಮಲ್ಪುನಂಚಿನ ಪುರ್ತುಡು ಆರು ಎನ್ನ ರಿಲೇಷನ್ ಎನ್ನ ಬಾವಿ ಆಪೇರು ಎನ್ನ ಬಡಿದಿನ ಮೆಗ್ಗಿ ಆರು ಇಂಚ ನಮ್ಮ ವೆನ್ನು ಒಂಜಿ ಇಂಡಸ್ಟ್ರಿಗೆ ಹೀರೋಯಿನ್ ಅದು ಕುರ್ಕನ ಕೇಳಿರಿ ಯಾ ಪಂಡ ಬುರ್ಚಿ ಬುಕ್ಕಲ ಒತ್ತಾಯ ಮಲ್ಪನಾಗ ಯಾ ಪಂಡೆ ಓಕೆ ಅಲ್ಲಿ ಅಮ್ಮಡ ಕೇಳ್ನೆ ದಯಪಂಡ ಎನ್ನ ಒರಿಯನ ಡಿಸಿಷನ್ ಆಪುಜಿ ಹೋಮ್ ಮಿನಿಸ್ಟರ್ನ ಪರ್ಮಿಷನ್ ಅಗತ್ಯ ನಂಗೆ ಬದುಕೊಡೆ ಬದುಕು ಹಿಡ್ದಲ್ಲ ಅಕ್ಕಲ್ ನಮ್ಮ ಮನಸ್ಸು ಇಪ್ಪುಂಡು ಫಿಲ್ಮ್ ಇಂಡಸ್ಟ್ರಿ ಬುಡ್ಚಿ ಇದು ಕೆಲವು ಜನ ಅದ ಪಾತಿರು ಪಿದೈದಕ್ಲಿ ಇರಲ್ಲ ಪನ್ಪುಜಿರು ನಮ್ಮ ಫ್ಯಾಮಿಲಿ ಉಲೈದಕ್ಲಿ ಪನ್ಪುನಿ ಕರೆಕ್ಟ್ ಅಂಚ ಅದು ಕೆಲವು ಪೋಡಿಗೆ
ಅಂಜಿಕೆ ಅಳುಕು ಅಂಜಿಕೆ ಅಳುಕು ಇಪ್ಪೆರ್ಲ ಯಾವ ಪನ್ಪುನಂಚಿನ ಒಂಜಿ ಇಂದು ಎನ್ನ ಮನಸ್ಸು ಹಿಡಿತಂಡೆ ಎಕ್ಕೇಳನೆ ಬಂಡೆ ಅಲ್ಲಿ ಪಂಡೆಕ್ ಓಕೆ ಬೆಳ್ಳಕ್ಕೆ ಎಣ್ಣೆಕ್ ಮಲ್ಪೆ ಬಂಡಲ್ ಬೊಕ ಜೋಕುಲ್ನ ಓ ಉಂಡ ದಾಯ ಪಂಡ ಎನ್ನ ಎಲ್ಲಿ ಪುನರ್ ದಿಂಚಿಲ್ಲ ಏನ ಪ್ರತಿ ಡ್ರಾಮಾಗಳ ಮೇಲೆ ಬರೋದಿತ್ತಲ್ಲ ಏನ್ ಪೋನಾಗ ನಮಗೊಂದು ಗೊತ್ತಿತ್ತು ಜಿ ನಮಗೊಂದು ಗೊತ್ತಿತ್ತು ಏ ಪಲ ಹೋನಿತ್ತೆ ಪಣ ಏತ್ ಎಲ್ಲಿ ಬಾಲ್ ಹಿಡ್ದಿಲ್ಲ ಮಿಸ್ ಮಂತಂದಿದ್ದೆ ಎಲ್ಲೇ ಬಾಲ್ ಹಿಡ್ದ ಎಲ್ಲೇ ಬಾಲ್ಯ ಬಂಡೆ ಏನು ಎಲ್ಲೇ ಬಾಲ್ಯ ಉಪ್ನಾಗ ಬಾಂಬೆ ಶೋ ಮಲ್ಪನಾಗೆಲ್ಲ ಬೈದಲ್ಲ ಮರು ಓಹೋ ಕಲ್ಕುಡ ಕಲ್ಲುಟಿ ಇಂಚಪುರ ಮತ್ತು ಆನಾಗ ಅಡೆ ಬೈದಲ್ಲ ಮೂಲೆ ಏನು ಟೀಮ್ ಉಡುಪನಾಗೆಲ್ಲ ಪ್ರತಿ ಡ್ರಾಮಾಗಳ ಬರೋದಿತ್ತಲ್ಲ ಎಂಕ್ಲ ಒರಿಯಾಗ ಪೋಪನಾಗ ಒಟ್ಟಿಗೆ ಎಡ್ಡೆ ಒಂದು ಪಾತಿರ ಒಂದು ಪಾಯರೆ ಬಟ್ ಅಲ್ಲಿಗೆಲ್ಲ ಅಲ್ಪಾರ್ದು ಮಾತಿರ್ನ ಆ್ಯಕ್ಟರ್ನಕ್ಲನ್ನ ಪರಿಚಯ ಅಂಡ್ ಡ್ರಾಮಾ ಆ್ಯಕ್ಟರ್ನಕ್ಲನ್ನ ಪರಿಚಯ ಅಂಡ್ ಒರೊರಿಯನ ಬೇತೆ ಬೇತೆ ವಿಭಿನ್ನತೆದ ಆ್ಯಕ್ಟಿಂಗ್ ಎಂಚ ಮಲ್ಪುನಿ ರಂಗದ ಸೂಕ್ಷ್ಮಲೇನು ಪೂರ ತೆರಿಯಾರ ಸುರು ಮಲ್ತಲ್ಲ ಅಂಚ ಆ್ಯಕ್ಟಿಂಗ್ ಮಲ್ಪೋಡು ಅಲ್ಲ ಮನಸ್ಸಡಿ ಇತ್ತದು ಈಜಿನ ಅಂಚ ಹೊರನೆ ಓತದು ವೈರ್ ಅತ್ ಆಲಾದೆ ಇರಡ ಪಂಡಲ ಇರ್ನ ಈರೊಂಜಿ ಕಲಾವಿದ ಐನ ಹಿಡ್ದ ಹತ್ರ ಇರ್ನ ಉಲ ಹಿಡ್ದೆ ಬತ್ತ ನಾವು ಯಾನೆ ಪನ್ನೆ ಪಂಡ ಕಾಲೇಜ್ ಡೇಡ್ ಇಂಚಪುರ ಮಲ್ತೊಂದಿತ್ತಲ್ಲ ಅಲ್ಲಿ ಸ್ಕೂಲ್ ಡೇಸ್ ಡೇ ಐಕ್ ಬಟ್ ಅಪಗ ಏನು ಡೈರೆಕ್ಷನ್ ಮಾತ ಸ್ಕೂಲ್ ಪೋಂದಿತ್ತ ಅಂಚೆ ಅಲ್ಲಿ ಆ್ಯಕ್ಟಿಂಗ್ ಕೆಪಾಸಿಟಿ ಉಂಡುದು ಹೆಂಗೆ ಗೊತ್ತಿತ್ತು ಅಂಚೆ ಏನು ಓಕೆ ಬಂಡೆ ಅಂಚೆ ಭಾವಪೂರ್ಣಡು ಸಿನಿಮಾಡು ಆ್ಯಕ್ಟಿಂಗ್ ಮಲ್ತಲ್ಲ ಅಂಚತಾನೆ ಒಂಜಿ ಕೇನು ಐತೆ ಇದೊಂಜಿ ಆ್ಯಸ್ ಅ ಪಪ್ಪ ಅದು ಐತೆ ತನ್ನ ಬಾಲೆ ಒಂಜಿ ಫಸ್ಟ್ ಸ್ಟೆಪ್ ದಿನಾಗ ನಮ್ಮ ತೂದು ತೆಲಿಪು ಅಯ್ಯೋ ಎನ್ನ ಬಾಲೆ ನಡಪೇರ ಶುರು ಮಂತನತ ಅವೇ ಬಾಲೆ ಏಪ ಒಂಜಿ ಆ್ಯಕ್ಟಿಂಗ್ ದ ಸ್ಕಿಲ್ ಉಂಡು ಬಂದು ಎಂಚ ಗೊತ್ತಿಲ್ಲ ಲೈಕ್ ಇತ್ತ ಟಿವಿ ತೂನಾಗ ಮೂಲ ಅವೆಂತದ್ದು ಡ್ಯಾನ್ಸ್ ಮಂತ ಒಂದಿತ್ತಲ್ಲ ಅಂಚಪುರ ಹೌದಲ್ಲ ಸ್ಕೂಲ್ ಡೇಸ್ ಅಲ್ಲಿ ಆ್ಯಕ್ಟಿಂಗ್ ಕೊರೊಂದಿತ್ತೇರತ್ತ ಫಸ್ಟ್ ಟೈಮ್ ಇಂಕ ಅಲ್ಲಿಗೆ ಒಂಜಿ ಪೌರಾಣಿಕ ಡ್ರಾಮಾ ತಿಕ್ಕೊಂಡು ಐಟ್ ಮಸ್ತ್ ಎಲ್ಲಿ ಪ್ರಾಯಡ್ ಬಾಲೆ ಉಪ್ಪುನಾಗ 10th ಸ್ಟ್ಯಾಂಡರ್ಡ್ ಓಕೆ 9th 10th ಭಕ್ತ ಪ್ರಹ್ಲಾದ ಐಟ್ ಮಲ್ತೊಂದು ಪುನಗ ಏನು ದಾಲ ಪಂಡದು ಕೊರಂದೆ ಡೈಲಾಗ್ ಡೆಲಿವರಿ ಖಾಲಿ ಪನ್ ಬಂಡೆ ಅಂಚೆ ಡೈಲಾಗ್ ಡೆಲಿವರಿ ಪನ್ ಪುನಃ ಸ್ಟೈಲ್ ಹೆಂಗೆ ಗೊತ್ತಾಂಡ ಮಲ್ಲೆಗೆ ಒಂಚೂರು ಜೀನ್ಸ್ ಡೇ ವೈದು ಜೀನ್ಸ್ ಅಂಚೆ ಅದು ಬುಕ್ಕ ಏನು ಸಪೋರ್ಟ್ ಮಾಡ್ತಾರೆ ಶುರು ಮಾಡ್ತಾರೆ ದಾದ ಅಂದು ಲೆಪ್ಪರ್ ಪ್ರೀತಿ ಮಗಲೇ ನಿಲ್ಲಲ್ಲ ಪುಟ್ಟ ವೆನ್ಯ ದಾದ ಪನ್ಪಾರ್ ಇತ್ತ ಒಂಜಿ ಕನ್ನಡ ಇಂಡಸ್ಟ್ರಿಗೆ ಆರಾಟ ಪನ್ಪುನಂಚಿನ ಸಿನಿಮಾದ ಮುಖಾಂತರ ಬರಂದುಲ್ಲಾರು ಇತ್ತೊಂದು ಎದುರುಡುಪುನ ನಮ್ಮ ಕ್ಯಾಮರಾ ನಮ್ಮ ಜನಕಲ್ನ ಕಣ್ಣು ಅಕುಲೆ ನಮ್ಮನ್ನು ತೂವೊಂದುಲ್ಲೇರು ಇತ್ತ ನಮ್ಮ ಮೂಲ ಎಂಟ್ರಿ ಮಂತಂದುಲ್ಲ ಅಕುಲ ಅವಳು ಒಂಜಿ ಟಿವಿಡ ಮೊಬೈಲ್ಡ ತೂನಾಗ ನಮ್ಮ ಅಕಲ್ಡನೇ ಪನ್ಪಿಲಕ ಅವಡು ಐಕೋಸ್ಕರ ಇರೆಗ್ ವೆಲ್ಕಮ್ ಟು ಕೋಸ್ಟಲ್ ವುಡ್ ಅಂಚನೆ ಸ್ಯಾಂಡಲ್ವುಡ್ ಎಂಚ ಉಲ್ಲರು ಎಕ್ಸೈಟ್ಮೆಂಟ್ ಎಂಚ ಉಂಡು ಎಕ್ಸೈಟ್ಮೆಂಟ್ ಆಪುಂಡು ಉದಯ ಪಂಡ ಆರಾಟ ಯಾನ್ ಎಕ್ಸ್ಪೆಕ್ಟ್ ಮನ್ಪನ್ ಅಂಚಿನ ಒಂಜಿ ಚಾಲೆಂಜಿಂಗ್ ಆದೊಂಜಿ ಕ್ಯಾರೆಕ್ಟರ್ನ ರೋಲನ್ನು ಕೊಡ್ತೇರು ನಮ್ಮ ಡೈರೆಕ್ಟರ್ ಪುಷ್ಪರಾಜ್ ಸರ್ ಫಸ್ಟಿಗೆ ಸ್ಟೋರಿ ಪನ್ನಾಗ ಅಂಡ್ ಫಸ್ಟ್ ಯಾನ್ ಪೊಪ್ಪನ ಮೊನ್ನೆ ತೂಪುನೆ ಏಪಲ ಸ್ಟೋರಿ ಪನ್ನ ಆರ್ದಾದ ಪನ್ಪೇರು ಫಸ್ಟ್ ಪೊಪ್ಪಗೆ ಇಷ್ಟ ಇಜ್ಜಂದೆ ಆರು ಒತ್ತೊಂಜೇರು ಆರು ಒಪ್ಪಂದೆ ಇಂಕ್ ಪನ್ಪುಜೇರು ಮನ್ಪು ಅಂಚ ಇಂಚ ಸೊ ಫಸ್ಟ್ ಗಾರು ಪನ್ನಗ ಪೊಪ್ಪನ ಮೋನಿಡು ಫುಲ್ ಎಕ್ಸೈಟ್ಮೆಂಟ್ ಆದಿತ್ತು ಪಂಡ ಸ್ಟೋರಿ ಅಂಚ ಇತ್ತುಂಡು ಆರಾಟದ ಆರು ಪನ್ನಗ ಅಂಚನೆ ಉಂಡುಲ ಮಸ್ತ್ ಖುಷಿ ಅಂಡ ಇಂಚ ಇಂಚ ಸಸ್ಪೆನ್ಸ್ ಉಂಡು ಸ್ಟೋರಿಗೆ ಏನಂದು ಪೋನಾಗ ಇಂಕ ಫಸ್ಟಿಗೆ ಇಂಚಿನ ಚಾನ್ಸ್ ತಿಕ್ಕೊಂಡತ್ತ ಅಂದು ಯಾನು ಎಕ್ಸ್ಪೆಕ್ಟ್ ಮಂತ್ ಇಜ್ಜಂಡ್ ಸೊ ಮಸ್ತ್ ಖುಷಿ ಆಪುಂಡು ಎಕ್ಸೈಟ್ ಆಪುಂಡು ಅಯ್ಯ ಬೊಕ್ಕ ಜನಕ್ಕಲ್ನ ರಿಯಾಕ್ಷನ್ಸ್ ಟ್ರೈಲರ್ ಗಾವಡ್ ಸಾಂಗ್ ಗಾವಡ್ ಮಸ್ತ್ ಸಪೋರ್ಟ್ ಮಂತಂದುಲ್ಲೇರು ಮಸ್ತ್ ಪ್ರೀತಿ ತೋಜ ಒಂದುಲ್ಲೇರು ಅಂಚರೆ ಪೊಪ್ಪಗೆ ಎಂಚ ಪ್ರೀತಿ ಸಪೋರ್ಟ್ ಮನ್ಪೇರ ಅಂಚರೆ ಎಂಕ್ಲ ಮನ್ಪೇರೆಂದು ಹೋಪ್ಸ್ ಉಂಡು ಎಸ್ ಇದು ಒಂದೊಂದು ನಮ್ಮ ಇರ್ನ ಇಂಟ್ರಡಕ್ಷನ್ ವಿಡಿಯೋ ಎಂಕ್ಲೆ ಗೊತ್ತಿಜ್ಜಿ ವೆನ್ಯ ದಾದ ಕಲ್ತದೇರು ಒಡೆ ಮುಟ್ಟೆ ಎಜುಕೇಶನ್ ಆತಂಡ ಇತ್ತ ಕಲ್ತೊಂದು ಉಲ್ಲೇರ ದಾದ ಮಂತಂದು ಉಲ್ಲೇರು ಪನ್ಲೆ ಯಾನು ಎನ್ನ ಸ್ಕೂಲ್ನ ವಿವೇಕಾನಂದ ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲ್ ತೆಂಕಿಲ್ಲ ಅವ್ಲ್ ಮಂತೆ ಐ ಬೊಕ್ಕ ಇತ್ತೆ ಡಿಗ್ರಿನ್ ಮಂತೊಂದುಲ್ಲೆ ಸೆಕೆಂಡ್ BCom ಅವಳ ವಿವೇಕಾನಂದ ಆಟೋನಮಸ್ ಕಾಲೇಜ್ ಡೇ ಮಂತೊಂದುಲ್ಲೆ ಸೊ ನೆಕ್ಸ್ಟ್ ಇತ್ತೆ ನನ್ನ ಫೈನಲ್ ಇಯರ್ ಬಾಕಿ ಉಂಡು ನಾನು ಅವಳೆ ಇತ್ತ ಈರು ಫಸ್ಟ್ ಡೇ ಆಫ್ ಶೂಟ್ ಮೇಕಪ್ ಆರ್ದು ಪೋನಾಗ ನಿಗುಲು ಕಾಂಡೆ ಎಂತ ಪಪ್ಪ ಮಗಲ್ ಒಟ್ಟಿಗೆ ಪಿದರ್ದು ಉಪ್ಪೋರೆ ಒಂಜಿ ಕಾರ್ಲ ಬೂರ್ದು ಇಪ್ಪೋರೆ ಪಪ್ಪ ಏನು ಫಸ್ಟ್ ಇಂಜ ಮಂತೊಂದುಲ್ಲೆ ಫಸ್ಟ್ ಡೇ ಆಫ್ ಶೂಟ್ ಒಂಜಿ ಪಿರವುದ ದಿನ ತಾನಿ ಪೊಪ್ಪ ಪಂಡಿನಂಚಿನ ಕೆಬಿ ಪಾತೆರೆ ಎಂಚಿನ ಇಜ್ಜಿಜ್ಜಿ ಐರ್ ದುಂಬು ದಾಲ ಪಂತಿಜ್ಜಿರಾರು ಇಂಕ್ ಯಾನ್ ಬ್ಲೆಸ್ಡ್ ಅಂದು ಪನೊಲಿ ದಯ ಪಂಡ ಇಂಕ್ ಭಾವಪೂರ್ಣ ಎನ್ನ ಫಸ್ಟ್ ಮೂವಿ ಐತ ಮುಹೂರ್ತ ನಮ್ಮ ಸೌತಡ್ಕ ಮಹಾಗಣಪತಿ ಅಲ್ಪ ಅಂಡ್ ಇಂಕ್ ಫಸ್ಟಿಗೆ ದೇವರನ ಆಶೀರ್ವಾದಡ್ ಯಾನ್
ಸ್ಟಾರ್ಟ್ ಆಂಡಿ ಎನ್ನ ಆಕ್ಟಿಂಗ್ ಜರ್ನಿ ಸಿನಿಮಾ ಜರ್ನಿ ಪಂಡ ಭಾವಪೂರ್ಣ ಶೂಟದ ಫಸ್ಟ್ ಶಾಟೇ ಮಹಾಗಣಪತಿ ದೇವರೇ ಕೈ ಮುಗ್ಗಿ ನಂಚಿನ ಅಲ್ತಿರ್ದೆ ಗಣಪತಿ ದೇವರ ನಂಜಿ ಬ್ಲೆಸ್ಸಿಂಗ್ಸ್ ದಿಕ್ಕಂಡು ಒಪ್ಪ ಪಂಡಿ ನಂಚಿನ ಗೆಬಿ ಪಾತೆರ ಸಿನಿಮಾ ರಂಗಕ್ಕೆ ಬರ್ಪಿನೆತ್ತ ಬಗ್ಗೆ ಇನಿಕ್ಲ ನೆನೆಪುಂಡು ನನಕ್ಲ ನೆನೆ ಪೊರಿಯು ನಂಚಿನ ಪಾತೆರ ಎಂಚಿನ ಪೊಪ್ಪ ಪನ್ಪುನೆ ಅವೇ ಈ ಎಂಚೊಲ್ಲ ಅಂಚನೆ ಉಪ್ಪು ನಿಕ್ಕು ಓಲಾಳ್ನ ಫೇಮ್ ಬತ್ತುಂಡ ಈ ಇಂಕುಂಚಾಂಡು ಎಡ್ಡೆ ಒಂದು ಅಂಡು ರೈಸಿಯೆ ಅಂಜ ಏಪಲ್ಲ ತರೆಕ್ಕು ಪೋಯರ ಬಲ್ಲಿ ಡೌನ್ ಟು ಅರ್ತ್ ಆದೆ ಉಪ್ಪೋಡು ಇಜಂಡ ಕಲೆ ನಮ್ಮನ್ನು ತಿರ್ತು ಬಡ್ಡು ಅನ್ಪೇರು ಬಾರಿ ಎಡ್ಡೆ ಪಾತೆರ ಅಣ್ಣ ಸಿನಿಮಾ ರಂಗಕ್ಕೆ ಮಗಲನ್ನು ಎಂಟ್ರಿ ಮಂತೊಂದುಲ್ಲಾರ ಈ ಸಿನಿಮಾದ ಆಯ್ಕೆ ಇರು ದಾದ ಸ್ಪೆಷಲ್ ತೂದು ಆರಾಟ ಸಿನಿಮಾ ಓಕೆ ಅಂದ್ ಪಂಡರ್ ದಾಲಜಿ ಡೈರೆಕ್ಟರ್ ಪುಷ್ಪರಾಜ್ ರೈ ಎನ್ನ ಇಲ್ಲ ಬತ್ತಿತ್ತೇರು ಬೊಕ ಇಟ್ ಪ್ರಸಾದ್ ಅಂದ್ ಪ್ರೊಡ್ಯೂಸರ್ ಉಳ್ಳೇರು ಎನ್ನ ಬರೀ ಆತ್ಮೀಯರು ರಾಮ್ ಪ್ರಸಾದ್ ಎಂಕ್ಲು ಎಲ್ಲಿಯರ್ದು ಒಟ್ಟಿಗೆ ಆಯ್ತು ನಕ್ಲು ಆರಂಚ ಇನ್ನು ಮಗಲು ಒಂಜಿ ಎನ್ನ ಕ್ಯಾರೆಕ್ಟರ್ಗೆ ಹೀರೋಯಿನ್ ಆದ ಬೋಡು ಹೀರೋಯಿನ್ ತೂಕ ಇದು ಕತೆ ಬನ್ನಿ ಒಂಡೆ ಕತೆ ಬಂದ್ರೆ ಸ್ಟಾರ್ಟ್ ಮಾಡ್ತೇವೆ ಕತೆ ಪನ್ನೊಂದು ಪೊಯ್ಲೆಕನೇ ಓಕೆ ಆಂಡ್ ಇಂಕ್ ಕ್ಲೈಮ್ಯಾಕ್ಸ್ ಬನ್ನಿ ಬಂಡೆ ಕ್ಲೈಮ್ಯಾಕ್ಸ್ ಒಂಚೂರು ಇಂಕ್ ಸಸ್ಪೆನ್ಸ್ ಥ್ರಿಲ್ ತಿಕ್ಕೊಂಡು ಪರ್ಫಾರ್ಮೆನ್ಸ್ಗೆ ಒತ್ತು ಕೊರ್ಪುನಂಚಿನ ಕ್ಯಾರೆಕ್ಟರ್ ನಾಡು ದಯಪಂಡ ಈ ಆಪ್ತ ಮಿತ್ರ ಆಪ್ತ ರಕ್ಷಕ ಅಂಚಿನ ಪೂರ ಫಿಲ್ಮು ಬತ್ತದಿತ್ತಿನ ಹಿಡ್ದು ಅವರ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ತಿಕ್ನಾಗ ಎನ್ನ ಮಗಲು ನೆಟ್ ಜನಕ್ಲೆಗ್ ಮನಸ್ಸಿಗೆ ಮುಟ್ಟುವಲ್ಲ ನಾಡು ಇಂಕ್ ಯಾನ್ ಅಂಚೆ ಓಕೆ ಬಂಡೆ ಐಡ್ದು ಬುಕ್ಕ ಒಂಜಿ 10 ನಿಮಿಷ ಪರ್ದು ಚಾಮದ ಪರ್ದ ಹಿಂದೆ ಬಂಡೇರು ಅಣ್ಣ ಒಂಜಿ ರಿಕ್ವೆಸ್ಟ್ ಅದ ಇರ್ಲೊಂಜಿ ಪಾತ್ರ ಪಾತ್ರ ಲೀಡ್ ಕ್ಯಾರೆಕ್ಟರ್ ಪೂರ ಕೊರ್ದು ಆತನ ತೆನಿಕ್ಲೆಗೆ ಲೀಡತ್ತು ಒಂಜಿ ಮಂತ್ರವಾದಿನ ಉಂಡು ಯಾವಂಡೆ ಇಜ್ಜಿ ಬುರ್ಚಿ ಬುಕ್ಕ ಒತ್ತಾಯ ಮಲ್ತೇರು ಪ್ರಸಾದ್ ನಕ್ಲು ಬಂಡೇರು ಬುಕ್ಕ ನಮ್ಮ ಏಪಲ ಫ್ರೆಂಡ್ಶಿಪ್ಗೂ ಬಿಲೆ ಕೊರ್ಪುನಕ್ಲು ಬುಕ್ಕ ಯಾನವು ನೆಕ್ ದುಂಬು ಕೆಲವು ಎಲ್ಲೆಲ್ಲೇ ಪಾತ್ರ ಮಲ್ತದು ಪುನಗ ಕೆಲವು ಫಿಲ್ಮ್ಲೇಡು ಎಂಕ್ ಫೋನ್ ಮಲ್ತದ ನೆರ್ನಕ್ಲು ಎನ್ನ ಮೋಕೆದ ಅಭಿಮಾನಿ ನಕ್ಲು ಉಲ್ಲೇರು ದಾಯ ಚೇತನ ಅಂಚಪುರ ಮಲ್ಪ ಅಂದು ತಿದ್ದುವೇರಿ ಪಂಡ ಎಂಕ್ಲು ಇರೇನ ಅಂಚಿನ ಕ್ಯಾರೆಕ್ಟರ್ ತುಯ್ಯರ ಎಂಕ್ಲು ಬಯಸುಜ ಅಂದ್ ಪನ್ನಕ್ಲೆಲ್ಲ ಹೆಂಗೆ ಮಸ್ತ್ ಜನ ಉಲ್ಲೇರು ಅಂಡ ಯಾನಕ್ಲೆ ಗೊಂಜೆ ಪಂದಿತ್ತೆ ದಯ ಪಂಡ ಯಾನು ರೀ ಕಲಾವಿದೆ ಯಾಂಕ್ ಕೋರ್ನ ಪಾತ್ರೋಗಿ ಯಾನ್ ಜೀವ ಕೋರ್ಪುನ ಎನ್ನ ಕರ್ತವ್ಯ ಬಟ್ ಯಾನು ಎನ್ನ ಫ್ರೆಂಡ್ಶಿಪ್ ಯಾನೊಂಜಿ ಅತಿಥಿ ಕಲಾವಿದೆ ಅದು ಮಲ್ತದೆ ಅಂಚಾದ ನೆಟ್ಲ ಯಾನು ಫ್ರೆಂಡ್ಶಿಪ್ಗೂ ಬಡೋದು ಅತಿಥಿ ಕಲಾವಿದೆ ಅದು ಮಲ್ತದೆ ಹೂವೇ ಕಾಸದ ಆಕಾಂಕ್ಷೆಗ ಹೊಡತಂಡ ಬೇತೆ ಬಡೋದು ಯಾನ್ ಮಲ್ತಿಜಿ ಮಲ್ಪುಣ ಯಾನ್ ಮಲ್ತೊಂದು ಜನದಯ ಬಂಡ ಲೀಡ್ ಕ್ಯಾರೆಕ್ಟರ್ ಅಂಡ ಯಾನ್ ಮಲ್ತನ ಕ್ಯಾರೆಕ್ಟರ್ ಜನಕಲ್ನ ಮನಸ್ಸಿಡು ಒರಿಯೋಡು ಪನ್ಪುನ ಭಾವನೆ ಎನ್ನ ಮನಸ್ಸಿಡು ಯಾನರಿ ಕಲಾವಿದೆ ಅದು ಇಪ್ಪುನಾಗ ಯಾನ್ ಮಲ್ತನ ಪಾತ್ರೋಗಿ ಯಾನ್ ಜೀವ ಕೊರತೆ ಪಂಡದು ಎನ್ನ ಮನಸ್ಸು ಪನ್ಪುಂಡು ಅವು ನಿಕ್ಲೆಗೆ ಸಿನಿಮಾ ತುನಾ ಗೊತ್ತಾವು ಬೊಕ್ಕ ಐಡ್ದು ಬುಕ್ಕ ಒಂತ ಪೊರ್ತಾದ ಬಂಡಿರು ನೆಟ್ ಒಂದು ಎಲ್ಲಿಯ ಬಾಲ್ಯ ಅಲ್ಲ ಅಲ್ಲಿ ನಮ್ಮ ಬಾಲ್ಯ ಮಲ್ಪಾಗ ನಾನು ಏನು ಎಲ್ಲಿಯ ಮಗಲೆ ಅಂತ ಅಲ್ಲ ಈ ಸಿನಿಮಾದ ಫಸ್ಟ್ ಮನೆಗೆ ಬಣ್ಣ ಪಾಡಿಯಲ್ಲ ನನ್ನ ತಂಗಿನ ರೋಲ್ ಅದೇ ಬಂತದ ಸಿನಿಮಾ ಅಂಚಾದು ಎಂಕಲ್ ನಂಜಿ ಫ್ಯಾಮಿಲಿ ಪ್ಯಾಕೇಜ್ ಅದು ಬಂಡು ಏನ ಅಪಗನೆ ಬಂಡೆ ಎಂದು ಫ್ಯಾಮಿಲಿ ಪ್ಯಾಕೇಜ್ ಅಪ್ಪ ನಾರಾಟ ಒಂಜಿ ತರ ಚೇತನ್ ರೈ ಮಾಣಿ ಸರ್ ಒಂಜಿ ಸ್ಪೆಷಲ್ ಸಿನಿಮಾ ಅಂದೆ ಖಂಡಿತ ಇಡೀ ಕುಟುಂಬನೇ ಉಂಡು ಖಂಡಿತ ಅಂಚಾದು ಬುಕ್ಕ ಶೂಟ್ ಆಂಡ್ ದುಂಪುಂಡು ಎಸ್ ಇತ್ತೆ ವೆನ್ಯ ಪನ್ಲೆ ಎಂಚ ಇತ್ತಂಡು ಡೇ 1 ಒಲ್ಪ ಮಾತ ಇರ್ನ ಶೂಟಿಂಗ್ ಲೊಕೇಶನ್ಸ್ ಇತ್ತಂಡು ಆ ಎಕ್ಸ್ಪೀರಿಯನ್ಸ್ ಪನ್ಲೆ ದಯಪಂಡ ಒಂಜಿ ರಡ್ ಸಾಂಗ್ ರಿಲೀಸ್ ಆತನ್ ಅದ್ಭುತವೈನಂಚಿನ ಸಾಂಗ್ ಒಂಜಿ ನಮ್ಮ ತುಳುನಾಡನ್ನು ಕೊಂಡಾಡು ನಂಚಿನ ಸಾಂಗ್ ರಡ್ಡರ ಲಕ್ಷರದ ಮಿತ್ತ ಜನಕ್ಕೂ ತೂತಿರು ಸ್ಟಿಲ್ ಟ್ರೆಂಡಿಂಗ್ ಉಂಡು ಯೂಟ್ಯೂಬ್ ರಡ್ಡನ್ನೇ ಸಾಂಗ್ ಏತು ಬ್ಯೂಟಿಫುಲ್ ಉಂಡೊಂದು ಪನ್ನಗ ಜನಕುಲು ಪನ್ನೊಂದುಲ್ಲೇರು ಒಂದು ಸರಕಾರಿ ಹಿರಿಯ ಪ್ರತಿಮೆಗೆ ಶಾಲೆದ ಹುಡುಗಿ ಬಾರಿ ಎಡ್ಡೆ ಜೋಡಿ ಮಾರ ಬಾರಿ ಸೂಪರ್ ಮಂತಿದೆ ಸಿನಿಮಾಡ ಇರೇಗೆಂಚ ಅಪ್ರಿಸಿಯೇಷನ್ ಬರ್ತಂದ್ರೆ ಒಕ್ಕ ಶೂಟಿಂಗ್ ನೆನಪು ಪೂರ ಪನ್ಲೆ ಶೂಟಿಂಗ್ ನೆನಪುಲು ಪನ್ನೋಡಂಡ ಫಸ್ಟ್ ಆಫ್ ಆಲ್ ನಮಕ್ ಶೂಟಿಂಗ್ ಈ ಕೇರಳ ಸೈಡ್ ಆ ಬಾರ್ಡರ್ ಉಡುಪಿ ಸೈಡ್ ಅಲ್ಪ ಮಾತ ಅಂಡ್ ಗ್ರೀನರಿ ಉಪ್ಪುನವಲು ಮೌಂಟೇಜಸ್ ಫುಲ್ ಸುತ್ತ ಅಲ್ಪ ಅಂಡ್ ಅವತ್ತಂದೆ ಬರ್ಸದ ಟೈಮ್ ಮೇನ್ಲಿ ಬರ್ಸದ ಟೈಮ್ಗೆ ಅವು ಸಾಂಗ್ ನಮ್ಮ ಬಂತಿದ್ದನೆ ಫುಲ್ ಚಂಡಿ ಅವಂದೇ ಬಂತಿದ್ದನೆ ದಯಪಂಡ ಸಾಂಗ್ಗೆ ಒಂಜಿ ದಿನ ನಮ್ಮ ಬತ್ತದ್ಲ ನಮ್ಮ ಶೂಟ್ ಮಂತಿದ್ದ ಆತ್ ಸಾಂಗ್ ಆತ್ ಬರ್ಸ ಇತ್ತಂಡು
ಬೊಕ ಲಾಸ್ಟ್ಗೆ ಅಂದು ದಿನ ತಿಕ್ಕುಜಿ ಟೈಮ್ ಇಜ್ಜಿ ಬಂದು ಆ ಬರ್ಸಡೆ ಸಾಂಗ್ ಶೂಟ್ ಮಾಡಿ ಓವರಾಲ್ ಏತು ದಿನ ಇತ್ತು ನೀರ್ನ ಶೂಟ್ ಸಾಂಗ್ ಶೂಟೇ ಅತ್ತು ಓವರಾಲ್ ಸಿನಿಮಾ ಇರ್ನ ಏತು ದಿನದ ಶೆಡ್ಯೂಲ್ ಅಂಚ ಒಂಜಿ 2 ವೀಕ್ಸ್ ಇಡ್ಲ ಕಮ್ಮಿ ಎಂಚ ಮ್ಯಾನೇಜ್ ಮಾಡ್ತಾರೆ ಎಜುಕೇಶನ್ ಒಟ್ಟಿಗೆ ಸಿನಿಮಾನ ಅನ್ನದಲ್ಲ ಟೆನ್ಷನ್ ಇತ್ತಂಡ ಪೊಡಾಪುಂಡು ಇಜ್ಜಿ ದಾದ ಪಂಡ ಎಂಕ್ ಆರಾಟ ಮೂವಿ ಎನ್ನ ಎಲ್ಲೋ ಜೋಗಪ್ಪನಿನ ಅರಮನೆ ಶೂಟಿಂಗ್ ಇರ್ದು ನೆಕ್ಸ್ಟ್ ಅಲ್ಪರ್ದು ಮನಾಲಿರ್ದು ಬರ್ತದೆ ನಮ್ಮ ಮನಾಲಿರ್ದು ಬರ್ತದೆ ನೆಕ್ಸ್ಟ್ ಡೇನೇ ಆರಾಟ ಶೂಟಿಂಗ್ ಇತ್ತಂದ ಪಂಡ ಮೂಲ ಆಲ್ರೆಡಿ ಶೂಟಿಂಗ್ ಸ್ಟಾರ್ಟ್ ಆದಿತ್ತುಂಡು ನಮಕ್ ಟೈಮ್ ಇಜ್ಜಿ ಇಂದು ಪಂದಿತ್ತೇರು ಸೊ ನೆಕ್ಸ್ಟ್ ಡೇರ್ದೇ ಶೂಟಿಂಗ್ ಸ್ಟಾರ್ಟ್ ಆಗ ಅವು ನಮಕ್ ಕಂಟಿನ್ಯೂಸ್ 3 ಮಂತ್ಸ್ ಎಂಕ್ ಶೂಟಿಂಗ್ ಡೇ ಪೋಂಡು ಅಂಚ 3 ಮಂತ್ಸ್ ಏನು ಕಾಲೇಜ್ಗೆ ಹೋದಿದ್ದಾನೆ ಅಣ್ಣೈತೆ ಎಂಚ ಫ್ಯೂಚರ್ ಎಂಚ ಮಗಲಿತ್ತ ಇಂಡಸ್ಟ್ರಿಗೆ ಎಂಟ್ರಿ ಕೊಡ್ತಲ್ಲಿತ್ತು ಆಲ್ರೆಡಿ ರಡ್ಡ ಮೂಜನ ಸಿನಿಮಾ ಆವೊಂದುಂಡು ಎಜುಕೇಶನ್ ಮಾತಿರಗ್ಲೆ ವೆರಿ ಇಂಪಾರ್ಟೆಂಟ್ ಕಲೆ ಉಪ್ಪಾಡು ಎಂಚಿನಲ್ಲ ಉಪ್ಪಾಡು ಅವು ಒಂಜಿ ನಮ್ಮ ಎಂಚಿನ ಒಂಜಿ ಇಂಟ್ರೆಸ್ಟ್ ಬಟ್ ಜೀವನಾಧಾರಗ್ ಅಥವಾ ಒಂಜಿ ಫ್ಯೂಚರ್ಗೆ ಎಜುಕೇಶನ್ ವೆರಿ ಇಂಪಾರ್ಟೆಂಟ್ ಐತ ಬಗ್ಗೆ ಖಂಡಿತ ನನ್ನ ಇರಾಗಿ ಎಜುಕೇಶನ್ ಹೆಜ್ಜೆ ಅಂದ ವಿಷಯನೇ ಹೆಜ್ಜಿ ಐಕ್ ಬಡೋದು ಫಸ್ಟ್ ಪ್ರಿಫರೆನ್ಸ್ ಎಜುಕೇಷನ್ಗೆ ಕೊಡ್ತಾನಮ್ಮ ಬುಕ್ಕ ಎಂಕ್ ಒಂಜಿ ವಿಶ್ವಾಸ ಎಂಚಿನ ಬಂಡ ಆನಿ ಕಂಟಿನ್ಯೂ ಮೂಜಿ ತಿಂಗಳು ನಂಗೆ ಅಲ್ಲಿ ಕಾಲೇಜಿ ಅಲ್ಲಿ ಪಾರಾಯ್ಜಿ IT ಆನ್ ಭಾಗ್ಯವಂತಿ ದಯ ಬಂಡ ಎನಡ ಯಾನ್ ಉಪ್ಪುನಾಗ ಎಂಕ್ వాళ్ళు ಎಚ್ಚರಿತ್ತೀರ ಆರ್ ಪ್ರಿನ್ಸಿಪಾಲ್ ಇತ್ತೆ ವಿಜಿ ಭಟ್ರು ಅಂತ ಆರು ಎನ್ನ ಕಲೆಗೆ ಬಾರಿ ಸಪೋರ್ಟ್ ಕೊರ್ನಾರು ಯಾನ್ ಕಾಲೇಜ್ ಉಪ್ಪುನಾಗಲ್ಲ ಏನಾನು ಧಾರವಾಡ ಮುಟ್ಟಲ್ಲಿ ತೊಂಬತ್ತೀರಿ ಡೆಲ್ಲಿಲಿ ತೊಂಬತ್ತೀರಿ ಕ್ಯಾಂಪ್ ಲೀಡ್ ಅಂಚಾದು ನಿನ್ನ ಮಗಳ ಕರ್ಕೊಂಡು ಹೋಗು ಮಾರೆ ಒಳ್ಳೇದಾಗ್ಲಿ ಅದು ಅಂಚಿನ ಮಾಸ್ಟರ್ನ ಕರೆಕ್ಟ್ ಅಂಚ ಪ್ರಿನ್ಸಿಪಾಲ್ ಕೊರಿಯರ್ ರಜೆ ಕೊರಿಯರ್ ಆಂಡ ಅಪ್ಪಗ ಪಂಡೇರು ನೀನು ಓದಬೇಕು ಅಂದ ಅಪ್ಪಗನೆ ಪಂತೇರು ಐಕ್ ಎಂಗೊಂದು ಹೆಮ್ಮೆ ಅದು ಒಂಜಿ ನಮ್ಮ ಈ ವಿಡಿಯೋದ ಮುಖಾಂತರಲ್ಲ ಸರ್ಗೆ ಒಂಜಿ ಥ್ಯಾಂಕ್ಸ್ ಬನ್ನೋಲಿ ಖಂಡಿತ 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 ಎಂಗೊಂದು ಹೆಮ್ಮೆ ಎಂಜಿನ ಬಂಡ ಆ ಶೂಟಿಂಗ್ದ ಟೈಮ್ ಉಡ್ಲ ಭಾವಪೂರ್ಣ ಶೂಟಿಂಗ್ದ ಟೈಮ್ ಉಡ್ಲ ಡೈಲಿ ಅಲ್ಲ ನೋಟ್ಸ್ ಬರೋಂದಿತ್ತು ರಾತ್ರಿ ಯಾನ್ ಅಲ್ಲಿಗೆ ಸ್ಕ್ರಿಪ್ಟ್ ತಂದು ಎಲ್ಲದ ಸೀನ್ ಬೈ ಎಂಚಿನ ಆಯ್ತಾ ಡೈಲಾಗ್ ಡೆಲಿವರಿ ನಮ್ಮ ಎಂಚಪ್ಪ ನೋಡು ಇಂಚಿಂಚಿನ ಫ್ರೇಮ್ ದೀಪೇರಿ ಇಂಚಿಂಚಿನ ಫ್ರೇಮ್ಗೆ ಎಂಚೆಂಚ ಆ್ಯಕ್ಟಿಂಗ್ ಮಲ್ಪಡು ಕನ್ನದ ಎಕ್ಸ್ಪ್ರೆಷನ್ ಎಂಚ ಕೊರಡು ನಾನು ಪೂರ ಯಾನ್ ಅಲ್ಲಿ ವಿವರಣೆ ಮಲ್ತಂದಿತ್ತು ಎಲ್ಲೋ ಜೋಗಪ್ಪ ಅನ್ನಾಗಲ್ಲ ಅಂಚನೆ ಮಾತ ಪನ್ನೊಂದಿತ್ತ ಎಲ್ಲೋ ಜೋಗಪ್ಪ ಪೂರ ಉತ್ತರಾಖಂಡ ಪಂಡರಪುರದ್ದು ಶುರುವಾಯಿನ ಉತ್ತರಾಖಂಡ ಮುಟ ಪೂರ ಓಕೆ ಅಂಚ ಅವಳು ಇತ್ತದ ಅಪ್ಪಗೆ ಎಕ್ಸಾಮ್ ಇತ್ತಂಡ್ಲ ಫಸ್ಟ್ ಕ್ಲಾಸ್ ಪಾಸ್ ಆಯಲು ಏಂಕ ಅವು ಬಾರಿ ಖುಷಿ ಅಂಚ ಅದು ಕಲೆಕ್ಟ್ ಅಲ್ಲೆಗ ಅಭಿರುಚಿ ಉಪ್ಪುನಾಗ ಈತೆ ಮುರಾನಿ ರಡ್ ಫಿಲ್ಮ್ ಬತ್ತಂಡು ನಾನು ಯಾನೇ ಬುರ್ಚಿ ಪಂಡೆ ಪಂಡ ಒಂಜಿ ಇತ್ತೆ ನಾನು ಪಂತಜಿ ಒಂಜಕ್ಕೆ ಪಂಡೆ ನಾನು ಬುರ್ಚಿ ಇತ್ತೆ ಎಕ್ಸಾಮ್ ಟೈಮು ಬಿಕಾಮ್ ಎಕ್ಸಾಮ್ ಹೊರ ನಮ್ಮ ಮೈಂಡ್ ಐತ ಮಿತ್ ಪೋಂಡದಾಂಡ ಈ ಬಣ್ಣದ ಬದುಕೆ ಅಂಚನೆ ಕರೆಕ್ಟ್ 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 ಸೆಳೆತ ಜಾಸ್ತಿ ಸೆಳೆತ ಬಣ್ಣದ ಸೆಳೆತ ಅವು ಜಾಸ್ತಿ ಅವು ಪಂಡ ಅವು ಹೊರ ಮನಸ್ಸು ಐಕ್ ಪೋಂಡದಾಂಡ ಬುಕ್ಕ ಪಿರ ಬರ್ಪುಜಿ ಈ ಎಸ್ಪೆಷಲಿ ಎಕ್ಸಾಮ್ ಟೈಮ್ ಉಂಟು ಐಕ್ ಬಡೋದು ಎಕ್ಸಾಮ್ ಕರಿಯಾಡು ಬುಕ್ಕ ತೂಕ ನಮ್ಮ ಖಂಡಿತ ಬರ್ಪುಂಡು ದಯಪಂಡ ಇತ್ತೆ ಇದು ಆರಾಟ ತುಯಾರ್ನಲ್ಲ ಲಾಸ್ಟ್ ನಮ್ಮ ಕ್ಲೈಮ್ಯಾಕ್ಸ್ ಇಡು ಎನ್ನಲ್ಲ ಅಲ್ನಲ್ಲ ಒಟ್ಟಿಗೆ ಒಂಜಿ ಮುಖಾಮುಖಿ ಸೀನ್ ಉಂಟು ಪರ್ಫಾರ್ಮೆನ್ಸ್ ಉಂಟು ಅಥವಾ ಅವು ಜನಕುಲ್ ತೂವಡ್ ಬಟ್ ದೃಶ್ಯದ ಬಗ್ಗೆ ದೃಶ್ಯದ ಬಗ್ಗೆ ಬಂದ್ಪುಜಿ ಆ ಐನ್ ಒಂದು ಮಲ್ತೊಂದು ಉಪ್ಪನಾಗಲ್ಲ ಎಂಕ್ ಪ್ರಿಪರೇಷನ್ ಪಿರವುದ ನಿಖಿಲ್ ಅಂದ ಅಂದ ಶೋಕಿತ್ತು ಅಂದಾಲ ಪಂದಿಜ್ಜಾಂಡ್ ನೀಕ್ ಎಂಚ ಮನಸ್ಸುಡು ಅಂಚ ಆಕ್ಟಿಂಗ್ ಮಲ್ಪು ಮನಸ್ಸು ಆರೇ ಮನ್ಪು ಅಂದ ಪಾಂಡದಿತ್ತು ಎಂಕ್ ಬಾರಿ ಖುಷಿ ಆಯ್ತು ಪಂದೆಲ್ಲ ಕೊರ್ದಿಜ್ಜಂಡು ಎಂಚ ಮನ್ಪೊಡು ಒಕ್ಕ ಸ್ಕ್ರಿಪ್ಟ್ ಮತ್ತೆ ತುಂಡು ಅಯ್ಯಬಕ್ಕ ನಮ್ಮ ಮೆರಿತ್ತೇರು ಹರ್ಷಣ್ಣ ಎಂದವರು ಇತ್ತೇರು ಅಸೋಸಿಯೇಟ್ ಡೈರೆಕ್ಟರ್ ಹರ್ಷಣ್ಣ ಇತ್ತೇರು ಆರು ಇಂಕ ಡೈಲಾಗ್ಸ್ ಮಾತ ಇಂಚ ಓದಿದ್ದು ಪಂಡೇರು ಹೆಂಗೆ ಗೊತ್ತಿಜ್ಜಂಡು ಆತ ಡೈಲಾಗ್ಸ್ ಉಂಡು ಒಂದು ಆರು ಬಂದಿರು ದಾಲಿ ಇಜ್ಜಿ ಕ್ಲೈಮ್ಯಾಕ್ಸಿನ ಎಡ್ಡೆಡ್ ಮನ್ಪ್ಲ ಅಂಚ ಪಂಡೇರು ತೂನಾಗ ಫುಲ್ ಡೈಲಾಗ್ ಉಂಡು ಹೆಂಗೆ ಖಾಲಿ ಪರ್ಫಾರ್ಮೆನ್ಸ್ ಪರ್ಫಾರ್ಮೆನ್ಸ್ ಮಾತ್ರ ಅಂದ್ ಎನ್ನಿದು ಬತ್ತಿತ್ತೆ ಬಟ್ ಡೈಲಾಗ್ಲಿ ಇತ್ತುಂಡು ಆಂಡ ಯಾನ್
ಎಂಕ್ ನಿಜ ಎನ್ನಿದೆ ಇಜ್ಜಂಡ್ ಯಾನ್ ಅಂಚ ಆಪುಂಡು ಅಂಚ ಮನ್ಪೆರೆ ಸಾಧ್ಯ ಉಂಡು ಯಾನ್ ಎಂಕ್ ಎನ್ನಿದೆ ಇಜ್ಜಂಡ್ ಆನ್ ದ ಸ್ಪಾಟ್ ಬತ್ತುಂಡು ದಾದನ್ ಗೊತ್ತಿಜ್ಜಿ ಇದೇರ್ನ ಪಪ್ಪ ಈತು ವರ್ಷದ ರಂಗಭೂಮಿಗೆ ಸಿನಿಮಾ ರಂಗಗ್ ಮಸ್ತ್ ಪೊಣೆ ತಿನ್ನಾರು ಒಂಜಿ ಆರು ಆತ ಕಡೆ ಪೋನಾಗ ಜನಕುಲರೇನು ಗುರ್ತಪತ್ತುನ ಪ್ರೀತಿ ತೋಪವನ ಅರ್ನೊಟ್ಟಿಗೆ ಸೆಲ್ಫಿ ದೆಪ್ಪುನ ಸರಿ ಒಂದು ಬಾರಿ ಎಡ್ಡೆ ಮಂದರ್ ಬಂದಾಗ ಜೋಕುಲು ದಿಂಚಲ ಅವೇನು ತೂ ಒಂದು ಉಪ್ಪುನಾಗ ಇರ್ನವಲ ಇಲ್ಲ ಆವೊಂದಿತ್ತನ ಲೈಕ್ ಎಂಕಲ ಇಚ್ಚಿನ ದಾದನಲ್ಲ ತಿಕ್ಕೋಡು ರೆಸ್ಪೆಕ್ಟ್ ಅವಂದಿತ್ತು ಎಂಕ ಅವಂದಿತ್ತು ಶಾಯಕ್ದೆ ಪೊಪ್ಪಗ ಈತ್ ಫ್ಯಾನ್ಸ್ ಉಲ್ಲೇರು ಈತ್ ಮಾತ ರೆಸ್ಪೆಕ್ಟ್ ಕೊರ್ಪೇರು ಬನ್ನಾಗ ಫೋಟೋಸ್ ದೆಪ್ಪೇರು ಸೆಲ್ಫೀಸ್ ದೆಪ್ಪೇರು ಅಲ್ಪ ಸೈಡ್ ಮಾತಾ ಪೋನ ಬಂದ್ಬಿಟ್ಟು ಓ ಆರತ ವಿಲನ್ ಐಟುಲ್ಲೇರು ಸಿನಿಮಾಡು ಅಪ್ಪಾಗ ಯಾಮ್ ಪಿರೋರ್ದು ಅನ್ನೋದಿತ್ತೆ ಅಂದ ಅಂತದಿತ್ತೆ ಸೊ ಐನ್ ಮಾತ ತೂನಾಗ ಎಂಕ್ ಒಂಥರ ಮೋಟಿವೇಟ್ ಫೀಲ್ ಆಪುಂಡು ಎಂಕ್ಲ ಇಂಚನೆ ಬರುವೇರತ ನೆಕ್ಸ್ಟ್ಗೆ ಒಂದು ಮಾತಾಂಚ ಫೀಲ್ ಆಪುಂಡು ಖುಷಿ ಆಪುಂಡು ನಮ್ಮ ಎಡ್ಡೆ ಮಲ್ತನ ಬರ್ತೀವಿ ಖಂಡಿತ ಇತ್ತೆ ಒಂಜಿ ಪಂಡ ನಮ್ಮ ಇಟ್ಟು ತುಳು ಆಡಿಯನ್ಸ್ ಎಲ್ಲ ಜಾಸ್ತಿ ಇಲ್ಲ ಚೇತನ ನಮ್ಮ ಜಾಸ್ತಿ ತುಳು ಸಿನಿಮಾ ಎಡೆ ತೂತಾರೆ ಕನ್ನಡ ಸಿನಿಮಾ ಅಂತ ಕಮ್ಮಿ ಮೂಲ ರಿಲೀಸ್ ಆತಿನ ಅಂಚಿನ ದಾಯಗ್ ಮಗಳೇನು ಫಸ್ಟ್ ಸೆಕೆಂಡ್ ಥರ್ಡ್ ಮೂಜಿ ಸಿನಿಮಾ ಎಲ್ಲ ಕನ್ನಡಡೆ ಮಂತಾರೆ ತುಳುಟಿತ್ತೆ ಅವಕಾಶ ಎಲ್ಲ ಉಂಡ ಬರುವಲ್ಲ ಫ್ಯೂಚರ್ ಉಂಡು ಖಂಡಿತ ಉಂಡು ಅವಕಾಶ ಎಲ್ಲ ಇತ್ತು ಯಾನೇ ತುಳುಟಿ ಇತ್ತೆ ಬುಡ್ಚಿಂದ ಯಾನು ಬುಡ್ದಿತ್ತೆ ದಯ ಬಂಡ ಯಾನ್ ನೇರ ಪನ್ಪೆ ಯಾನ್ ಎಂಕ್ ತುಳುಟು ಒಂಜಿ ಪುದರಿ ಉಂಡು ಐ ಬರೀ ಅಹಂಕಾರಿ ಖಂಡಿತ ಆತ್ ಸಿನಿಮಾಡು ಒಂಜಿ ನಮೂನೆ ಮಲ್ಪುಂಡು ಮಾರೆ ಪಾತಿರ್ನಾಗ ಖಂಡಿತ ಆತ್ ಇತ್ತೆ ಯಾನ್ ತೂನಾಗ ಎರಗಾನ ಅದುಪ್ಪು ಮೀ ಮಲ್ಲ ಖಂಡಿತ ಆತ್ ಎಂಕ್ ಇತ್ತೆ ಈರೆ ಏನಡ ಪಾತೆರಿ ಬುಕ್ಕ ಗೊತ್ತಾಪುಂಡು ಚೇತನ ಇಂಚ ನಾಡು ಯಾನ್ ಎನ್ನ ತೆಗಿಪುನಿ ಒಬ್ಬ ಏನು ಗಂಭೀರ ಆದುಪ್ಪು ಅವು ಎನ್ನ ಸ್ವಭಾವ ಐಕೆ ದಾಸಮಲ್ ಪೇರ ಆಪುಜಿ ಕೆಲವು ಇದು ಪ್ರೊಡ್ಯೂಸರ್ ಇದು ಡೈರೆಕ್ಟರ್ ನಕಲು ಒಟ್ಟಿಗೆ ಬರ್ಪೇರು ಕೆಲವು ಡೈರೆಕ್ಟರ್ ನಕಲು ಬರ್ಪೇರು ಪೂರ ಹೊಸ ಬೇರು ಬತ್ತದ ಏನು ಎನ್ನ ಕ್ಯಾರೆಕ್ಟರ್ ಪಾಲನೆ ಯಾನ್ ಹಾಕಲ್ಡ ಪನ್ಪುನ ಎಕ್ಸ್ಪ್ಲೇನ್ ಮನ್ಪುಲೆ ಕತೆ ಎನ್ನ ಕ್ಯಾರೆಕ್ಟರ್ದ ಕತೆ ಮಲ್ಲೆ ಅತ ನಾವು ಬುಕ್ಕ ತೂಕ ಒಂದು ಇರಗ ಏನು ಪನ್ಪೆ ಪಂಡಾಯಿಗೆ ಏತು ಮಾನ್ಯತೆ ಉಂಡು ಸಿನಿಮಾ ಏತು ರೋಲ್ ಅವು ದಾಲ ಪನ್ಪುಜಿ ಓಕೆ ಇಂಚ ಉಂಡು ಈ ಎನ್ನ ಅವು ಇಂಚ ಉಂಡು ಓಕೆ ಅಣ್ಣ ಎನ್ನ ಕತೆ ಬಲ್ನಿ ಎನ್ನ ಕ್ಯಾರೆಕ್ಟರ್ ದಾದ ಏನಂದ್ರೆ ಎನ್ನ ಯಾನ್ಕೇನು ಇಂಟೆನ್ಷನ್ ದಾದ ಬಂಡ ಇತ್ತೆ ಈರು ಮಲ್ತನ ಸಿನಿಮಾದ ಲೆಕ್ಕ ಮೇರಿತೆ ಸಿನಿಮಾ ಮಲ್ಪು ಇರ್ನಾಡ ಒಂಜೇ ಲೆಕ್ಕ ಯಾನ್ ಕ್ಯಾರೆಕ್ಟರ್ ಮಲ್ತನಾಡ ಜನಕ್ಕಲು ಪನ್ಪೇರು ಯಾರು ಇಂಚಿ ಸಾವು ಮರೆ ಒಂಜೇ ಲೆಕ್ಕ ಮರೆ ಯಾರನ್ನ ಕರೆಕ್ಟ್ ಅವು ಒರಿ ಕಲಾವಿದೆ ಅದು ವಿಭಿನ್ನ ಪಾತ್ರ ಮನ್ಪೋಡು ಪಂಪಿನ ತೊಡಿತಲ್ಲ ಯಾನ್ ಸೂರಜ್ ಈತ್ ಎನ್ನ ಫಿಲ್ಮ್ ತುಲ್ಲೆ ಕನ್ನಡಡು ಸಾಧಾರಣ ಒಂಜಿ 15-16 ಸಿನಿಮಾ ತುಳುಟು 34-35 ಸಿನಿಮಾ ಆಂಡ್ಲ ಎನ್ನ ಪ್ರತಿ ಒಂಜಿ ಪಾತ್ರ ಅಂತೂಲೆ ವಿಭಿನ್ನ ಪಾತ್ರಗಳನ್ನು ಯಾನ್ ಮಲ್ತದೆ ಒಂಜೇ ಲೆಕ್ಕ ಪಾತ್ರಗಳನ್ನು ಯಾನ್ ಮಲ್ತದೆ ಎಂಕೈಟು ಖುಷಿ ಯಾನ್ ಡಿಫ್ರೆಂಟ್ ಮನ್ಪೋಡು ಖಂಡಿತ ಯಾನ್ ಕೆಲವು ಜನತೆಯನ್ನು ಬುಡ್ನೊಂಡು ಒಂಜೇ ಲೆಕ್ಕ ಉಂಡು ಒಂದು ಅಕ್ಕಲು ಪಿರವು ಪಿದಾಯಿ ಬೇತನೆ ಪಂಡೊಂದು ಬತ್ತೇರು ಅವ್ರ ಕಾಸು ಜಾಸ್ತಿ ಕೇಳುವೇರು ಆರು ದೌಲತ್ತು ತೋಜಾಯರು ಮಲ್ಲ ಜನತ ಲೆಕ್ಕ ಮಲ್ತೇರು ಇಂಚ ಪೂರ ಅಪಪ್ರಚಾರ ಆಂಡ್ ಐಟ್ ಎಂಕ್ ಕೆಲವು ಫಿಲ್ಮಲ್ ಪೋದಿಪ್ಪು ಅಂಡ ಎಂಕ್ ದಾಲ ಬೇಜಾರ್ಜಿ ದಯಬಂಡ ತೂಪುನಾರ ದೇವರುಲ್ಲೇರು ಸತ್ಯ ಒಂಜತ್ತೊಂಜಿ ದಿನ ಪಿದಾಯಿ ಬರುಡೆ ಕಲೆನ ಯಾನ್ ಪ್ರೀತಿ ಮಲ್ಪೆ ಏನನ್ನ ಕಲೆ ಗ್ಯಾರಂಟಿ ಪ್ರೀತಿ ಮಲ್ಪುಡು ಅಭಿಮಾನ ಉಂಡು ಇನಿ ಒಂಜಿತ್ತ ಕ್ಯಾಮರಾ ಲೈವ್ ಅದು ಒಂಜಿ ಸಿನಿಮಾ ರಂಗಡ್ ನನ ಫ್ಯೂಚರ್ ಉಪ್ಪು ನಮ್ಮ ಬಾಲೆ ಮಗಲಿರ್ನ ಅಲೆಗ್ ಒಂಜಿ ಪ್ರೀತಿ ದಾದಾನಲ ಒಂಜಿ ಪಾತೆರ ಒಂಜಿ ಅಲ್ಲ ಮನಸ್ಸು ಒರಿಯುನ ಅಂಚಿನ ಪಾತೆರ ದಾದಾನಲ ಲೈವ್ಲಿ ಕೊರೊಲ್ಲಿ ಯಾನ್ ಯಾನ್ ಏಪಲ ಪನ್ಪುನಿ ಎನ್ನ ಮಗಲಂದತ್ತು ಸಿನಿಮಾಗೂ ಬರ್ಪುನ ಪ್ರತಿ ಒರಿಯಡೆಲ್ಲ ಯಾನ್ ಪೊಂಜೋಕುಲ್ಡ ಸ್ಪೆಷಲಿ ಯಾನ್ ಪನ್ಪುನು ಸಮಾಜ ನಮ್ಮನ್ನು ಹಾಳಂದು ಪನು ಅಂಡ ನಮ್ಮ ಹಾಳು ಹತ್ತಂದು ಸಮಾಜಗೂ ನಮ್ಮ ತೋಜವಡು ಖಂಡಿತ ನಮ್ಮ ಪಿದೈದಕ್ಲೆ ನಮ್ಮನ್ನು ಏರ್ಲ ಆ ಲಂಚ ಅಂಬಲಿಂಚ ಪನ್ಪುಜೀರು ನಮ್ಮ ಇಲ್ಲದ ಉಲ್ಲೈದಕ್ಲೇ ಪನ್ಪುನಿ ನಮ್ಮ ಕುಟುಂಬದಕ್ಲೇ ಪನ್ಪುನಿ ಆಂಡ ನಮ್ಮ ಕಲೆನ ಪ್ರೀತಿ ಮಲ್ಪುಗ ಕಲೆ ನಮ್ಮನ್ನು ಖಂಡಿತ ಪ್ರೀತಿ ಮಲ್ಪುಂಡು ನಮ್ಮ ಹೂವೇ ಪಾತ್ರ ದೆತ್ತೊಂಡಾಗ ಎಂಕ್ ಏತ್ ಕೆಪಾಸಿಟಿ ಉಂಡ ಅಂಚಿನ ಕೆಪಾಸಿಟಿದ ಪಾತ್ರನು ಮಾತ್ರ ದೆತ್ತೊಂಡು ಯಾನು ಎನ್ನ ಮಗಳಿಗೆ ಪನ್ಪುನು ಬಾಕಿದಕ್ಲೆಗೆ ದಯ ಬಂಡ ಅಲ್ಲ ಕಲೆತ ಒಂದು ಏತುಂಡು ಅಲೆ ಗೊತ್ತುಂಡು ಅಂಚಿನ ಪಾತ್ರನೇ ದೆತ್ತೊನಾಡು ಅವು ಯಾನು ಉಪ್ಪುನಡಿ ಮುಟ್ಟ ಯಾನು ಉಲ್ಲೆ ಪಂಡ ಅಲ್ಲೇ ಕೆಪಾಸಿಟಿ ಉಂಡು ದಯ ಪಂಡ ಇರ ಆರಾಟ ಮೂವಿ ತುಲೆ ಎಲ್ಲೋ ಜೋಗಪ್ಪ ತುಲೆ
ನಿಕ್ಲಿಗೆ ಗೊತ್ತಾಗ್ಬಿಡು ಅಲ್ಲಿ ಆ್ಯಕ್ಟಿಂಗ್ ಆರಾಟ ಏನಿತ್ತು ಆಲ್ರೆಡಿ ಸಿನಿಮಾ ತೂತೆ ಎಂಕ್ ವೆನ್ಯನ್ ಆಕ್ಟಿಂಗ್ ಅವಡ್ ಇರ್ನ ಆಕ್ಟಿಂಗ್ ಅವಡ್ ಓವರ್ ಆಲ್ ಸಿನಿಮಾನಿ ಮಸ್ತ್ ಎಡ್ಡೆ ಆತನ್ ಮೇಕಿಂಗ್ ವೈಸ್ ಅವಡ್ ಕಂಟೆಂಟ್ ವೈಸ್ ಅವಡ್ ಮಸ್ತ್ ಎಡ್ಡೆ ಖುಷಿ ಆತನ್ ಏನ್ ಐಕು ಅಕ್ಕಲ್ ಫಸ್ಟ್ ಪನ್ನಗಲ ಏನ್ ಪಂಡಿ ನಿಜ್ಜಿ ಚೇತನ್ ಟ್ರೈ ಮಾಡಿ ಕಾರಣ ಮಗಲೇನ ಒಂಜಿ ಎಂಕ್ ಇಂಟ್ರಿ ಮನ್ಪೊಡೆ ದೇಪಂಡ ಹೆಂಗ್ ನೆರ್ದುಂಬೆ ದಿಕ್ಕೋಡಿತ್ತಿನ ಅವಕಾಶ ಬಟ್ ಅವು ಆ ಒಂಜಿ ಸಂದರ್ಭಡ್ ಮನ್ಪೇರೇನೆ ಆಯ್ಜಿ ಐಕೆ ಒಂದುವೇ ಒಂಜಿ ಫುಲ್ ಫ್ಲೆಜ್ ಅಲ್ಲಿ ಹೀರೋಯಿನ್ ಆದುಲ್ಲಲ್ ಥ್ರೂಔಟ್ ಸಿನಿಮಾ ಉಲ್ಲಲ್ ಎಡ್ಡೆ ಸ್ಕೋಪ್ ಉಂಡಲ್ಲ ಆಕ್ಟಿಂಗ್ ಗಂಚೆ ನೆಡ್ದೆ ಮಂತಂಡ ಜನಕ್ಲೆಗಲ ನನ್ನ ಕೈತಲ ಆವಲಿ ಬನ್ಪುನ ಉದ್ದೇಶ ಬುಕ್ಕೊಂಜಿ ಎಂಕೊಂಜಿ ಖುಷಿ ಆಯ್ನ ಪಂಡ ಮನಸ್ಸು ಕೊಂಚ ಪ್ರೌಡ್ ಫೀಲ್ ದಾದ ಪಂಡ ಐತೆ ಭಾವಪೂರ್ಣಾಡು ಅಲ್ಲ ಆ್ಯಕ್ಟಿಂಗ್ ಮಲ್ದಲ್ಲ ಐಟ್ ಪೋಷಕ ಪ್ರಶಸ್ತಿಗೆ ಆಯ್ಕೆ ಆತನ ಏರ್ನ ಒಟ್ಟಿಗೆ ಅವಲ ಕನ್ನಡ ಚಿತ್ರರಂಗದ ದಿಗ್ಗಜ ಕಲಾವಿದರು ಉಮಾಶ್ರೀ ಮೇಡಮ್ ಅನುಪ್ರಭಾಕರ್ ರಾಧಾ ಮೇಡಮ್ ತಾರಾ ಮೇಡಮ್ ಬುಕ್ಕ ಪೂರ ಲೆಜೆಂಡ್ಸ್ ಲೆಜೆಂಡ್ಸ್ ನಾಕ್ಲು ಪೂರ 2-3 ಜನ ಅಕಲ್ನ ಒಟ್ಟಿಗೆ 300-500 ಸಿನಿಮಾ ಮಂದಿನ ಅಕಲ್ನ ಒಟ್ಟಿಗೆ 10 ಜನ ಕಲಾವಿದರು ಹಿಡ್ದು ಅವು 10 ಸಿನಿಮಾಲ್ ಹಿಡ್ದು ಅಂಬಲ್ ಆಯ್ಕೆ ಆಯಲತ್ತ ಕಾಂಪಿಟ್ ಕೊರಿಯಲತ್ತ ಪ್ರಶಸ್ತಿ ತಿಕ್ಕಿಜಿಂಡಲ್ಲ ಕಾಂಪಿಟೇಷನ್ ಸುರೂತ ಸಿನಿಮಾಗೂ ಸುರೂತ ಆಕ್ಟಿಂಗಿಗೆ ಅವೇ ಪ್ರಶಸ್ತಿ ಅತೆ ಖಂಡಿತ ಸರ್ ಖಂಡಿತ ನಾಮಿನೇಷನ್ ಆಪಿನ ಮಲ್ಲ ವಿಷಯ ಅದು ಎಸ್ ಇತ್ತು ಆರಾಟ ಸಿನಿಮಾ ಜೂನ್ 21ನೇ ತಾರೀಕು ಬಂಡ ಬರ್ಪಿ ಶುಕ್ರವಾರ ರಿಲೀಸ್ ಆವೊಂದುಂಡು ಚೇತನಣ್ಣ ಏತ್ ಒಂಜಿ ಉತ್ಸುಕತೆ ಉಳ್ಳರು ವೆನ್ಯ ದಾದ ವೇಟಿಂಗ್ ಎಂಚಿನ ಪನ್ಲೆ ಯಾನಂತೂ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಳ್ಳೆ ದೇ ಪಂಡ ಸಾಂಗ್ ಬೊಕ ಟ್ರೈಲರ್ ಅವಡ್ ಟೀಸರ್ ಅವಡ್ ಐತ ರೆಸ್ಪಾನ್ಸ್ ತುದು ಜನಕ್ಲ ರೆಸ್ಪಾನ್ಸ್ ತುದು ಮಸ್ತ್ ಖುಷಿ ಇರೆಗೇತ್ ಡಿಎಂ ಸ್ಕೂಲ್ ಬರಂದುಂಡಿತ್ತು ಸಾಂಗ್ಸ್ ಮಾತ ಕೇಂದ್ರ ಬರಂದುಂಡು ಮಸ್ತ್ ಜನ ಇಂಕ್ ಮೆಸೇಜ್ ಮನ್ಪೇರು ಎಡ್ಡೆ ಆತನ ಮನ್ಪೇರು ಐನ್ ಮಾತ ಕೇಂದ್ರ ಮಸ್ತ್ ಖುಷಿ ಆಪುಂಡು ನನ್ನೆಲ್ಲ ಮೋಟಿವೇಟ್ ಆಪುಂಡು ಅಟ್ಲೀಸ್ಟ್ ಈ ತರನ ಸಪೋರ್ಟ್ ಮನ್ಪೇರತ್ತ ಅಂದ ಖಂಡಿತ ಚೇತನಣ್ಣದ ಅಲ್ಲ ಖಂಡಿತ ಎಂಕ್ ವಿಶ್ವಾಸ ಉಂಡು ಆರಾಟ ಸಿನಿಮಾ ಗೆಂದೋಡೊಂದು ಏನು ಪ್ರತಿ ಸಿನಿಮಾದ ದಯಗೊಂಡ ಒಂದು ಸಿನಿಮಾ ಕಾಸು ಪಾಡ್ನೋಯ್ ಗೆಂದೋಡೆ ವಿಷಯ ಬಂದಾಗ ಭಾಷೆ ಕನ್ನಡ ಆದಿತ್ತಂಡಲ್ಲ ಸಿನಿಮಾದ ನಿರ್ದೇಶಕರ್ಲ ತುಳುನಾಡುದಾರೆ ಮಲಾರ ಬೇಡುದಾರೆ ನಿರ್ಮಾಪಕರ್ಲ ಊರ್ದಾರೆ ಬೆಂತಿನ ಅಂಚಿನ ಎಂಜಿನ ಟೆಕ್ನಿಕಲ್ ಟೀಮ್ ಉಂಡು ಪ್ರತಿ ಊರಿಲ್ಲ ಕುಡ್ಲದ ಅಂದ್ ಪೂರ ಬಡವಿತ್ತು ನಾಕಲ್ ದಾದಾಂಡಲ್ಲ ಮನ್ಪೋಡು ಬಂದ ಆಸೆ ದಾದಾನ್ಲ ಮಲ್ಪೋಡು ಕಲೆ ಇಟ್ಟು ದಾದಾನ್ಲ ಇಂಕ್ಲು ಸಾಧಿಸೋಡು ಪನ್ಪುನ ಬಡವು ಅಕ್ಲೆಗೆ ಇತ್ತು ನಡೆದವರ ಮಾತಿರಲ್ಲ ಬಾರಿ ಪೊರ್ಲುಡು ಅಕ್ಲೆಗೆ ಕೊರ್ನ ಬೇಲಿನ ಅಚ್ಚುಕಟ್ಟಾದ ಮಲ್ತೇರು ಅಂಚಾದ ಸಿನಿಮಾ ಗೆಂದುಡು ಪನ್ಪುನ ವಿಶ್ವಾಸ ಅಂಚನೆ ನೆಕ್ಸ್ಟ್ ಮಂತ್ ಏತ್ ಜುಲೈ ಐನೆಕ್ ಎನ್ನ ಧರ್ಮದ ಅವಲ ಖಂಡಿತ ಗೆಂದುಂಡು ಒಂದು ವಿಶ್ವಾಸ ಉಂಡು ಎಸ್ ಇದು ವೆನ್ಯ ಪಪ್ಪನ ಸುಮಾರು ಪರ್ಫಾರ್ಮೆನ್ಸ್ ಆ್ಯಕ್ಟಿಂಗ್ಲೇನು ಮಾತಾಡುತ್ತಾರೆ ತುಳು ಸಿನಿಮಾಡ್ ಇರೆಗ್ ಅರ್ನ ಒಂಜಿ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಇನ್ನಿ ಮುಟ್ಟಲ್ಲ ಮದ ಪೆರ ಒಂದಿನ ಅದನ್ನ ಇರ್ನ ಒನ್ ಆಫ್ ದಿ ಫೇವ್ರೆಟ್ ಕ್ಯಾರೆಕ್ಟರ್ ಓ ಸಿನಿಮಾದ ಫೇವ್ರೆಟ್ ಅಂದ ಪಂಡ ಯಾನ್ ತೂಪುನಲ್ ಯಾನ್ ತೂಯಿನ್ ಈತ್ ನೆಟ್ಟ ತೂಯಿನ ಚಿತ್ ನೆಟ್ ಮಾತಲ್ಲ ವಿಲನ್ ಅದೇ ಮಂತದೇರಾರು ಫೇವ್ರೆಟ್ ಪಂಡ ಎಂಕ ಮಾತಲ್ಲ ಫೇವ್ರೆಟ್ ಪಪ್ಪನ ಆ್ಯಕ್ಟಿಂಗ್ ಪಂಡ ಓಲಾ ಒಂದು ಎಡ್ಡತಿ ಜವ ಎಡ್ಡತಿ ಅಂಚೆ ಮಾತಲ್ಲ ಬಂದತ್ ಇರ್ನ ಮನಸ್ಸುಡು ಮಸ್ತ್ ಒರಿದಿನ ಅಂಚಿನ ಅರ್ನ ಸಿನಿಮಾದ ಇರ ಆಲೋಚನೆ ಮಂತಿ ಬಿಟ್ಟಿಗೆ ಆ ಒಂಜಿ ಕ್ಯಾರೆಕ್ಟರ್ ಸಡನ್ ನೆನ್ನೆ ಬರ್ಪಣ ಒಂಜಿ ಸ್ಪೆಷಲ್ ಕ್ಯಾರೆಕ್ಟರ್ ದಲ್ಲ ಸಿನಿಮಾಂದ್ ಏನ್ ಪಂಡ್ರೆ ಅಪ್ಪುಜಿ ದಯ ಪಂಡ ಸಿನಿಮಾ ದಯ ಪಂಡ ಏನ ಅರ್ನ ಆತ ಸಿನಿಮಾಲ್ ತೂಂದಿತ್ತಿಜ್ಜಿ ಎಂಕ್ ಈ ಟಿವಿ ಪೊಪ್ಪ ಆಪಾಗ ಮಾತ ಕ್ಯಾಸೆಟ್ ಮಾತದೆ ತೊಂಬರೊಂದಿತ್ತೇರು ಪಂಡ ಎಲ್ಲಿಯೊಪ್ಪನಾಗ ಸಿನಿಮಾಗ ಲೆತ್ತೊಂದು ಪೋಂದಿಜ್ಜಂಡ್ ಡ್ರಾಮಾಗ ಪೋಂದಿತ್ತೆ ಡ್ರಾಮಾ ಡೇರ್ನ ಫೇವ್ರೆಟ್ ಡ್ರಾಮಾ ಪಂಡ ಬುದ್ಧಿ ಬಿಡೆ ಯಾನ್ ಮಸ್ತ್ ಶೋ ಏಪಲ್ಲ ಪ್ರತಿ ದಿನ ಶೋ ಇತ್ತಂಡಲ್ಲ ಪ್ರತಿ ದಿನ ಪಪ್ಪನೊಟ್ಟಿಗೆ ಅವು ಏತ್ ಸಲ ತುಂಡಲ್ಲ ಇತ್ತೆಲ್ಲ ತೂಪೆ ಅನ್ಬೋಡಣ್ಣ ಆತ್ ಫೇವ್ರೆಟ್ ಎಂಚ ಪಪ್ಪ ಇಲ್ಲ ಜೋರ ಪಾಪನ ಇಜ್ಜಪ್ಪ ಪಾಪ ಪಿದೈಡ್ ಬೇತೇನೆ ಫಿಲ್ಮಡ್ ಬೇತೇನೆ ಇಂಚ ಬೇತೇನೆ ಅಂಚ ಆರಾಟದ ಬಗ್ಗೆ ಸ್ಪೆಷಲಿ ಇರ್ನದಾದ ಒಂಜಿ ಅಭಿಪ್ರಾಯ ಪನ್ಲೆ ಎಂಚ ಎತ್ತಂಡ ಆ ಒಂಜಿ ಟೀಮ್ ದೊಟ್ಟಿಗೆ ಬೇಲೆ ಮಂತಿ ನಂಚಿನ ಆರಾಟ ಟೀಮ್ ಮಸ್ತ್ ಫ್ರೆಂಡ್ಲಿ ಆದಿತ್ತು ಮಸ್ತ್ ನಮ್ಮ ಫ್ಯಾಮಿಲಿ ಡೇ ಮನ್ಪುನ ಲೆಕ್ಕ ಒಂದಿತ್ತುಂಡು ಪಂಡ ದಾಲ ಇಂಚ ಮುಜುಗರ ಫೀಲ್ ಒಂದಿಜ್ಜಂಡ್ ಫ್ರೀ ಆದ ಇತ್ತೇರು ಮಾತೆರ್ಲ ಪಂಡ ನಮ್ಮ ಮಕ್ಕಳೇ ದಾಲ ಕಂಪ್ಲೇಂಟ್ಸ್ ಇಜ್ಜಿ
ದಾಲ ಪಂಡ ದಾಲ ಅವು ಎಂಚ ಪಂಡ ಆಪ ಒಂಜಿ ಮರಲೇರೆ ಕೂಟದಲ್ಲೇ ಕಾದಿತ್ತು ಮುಕ್ಕಲ್ನ ನಮ್ಮ ಪಂಡ ಒಂಜಿ ನಮ್ಮ ಬೇತೇನೆ ಮುಕ್ಕಲು ಒಂಜಿ ಜೋಕ್ಲಾಟಿಗೆ ಪೂರ ಒಂಜಿ 4-5 ಜನ ಮುಕ್ಳು ಕಾಲೇಜ್ ಇದ್ದ ಗ್ರೂಪ್ ಇತ್ತು ಐಟ್ ನಮ್ಮ ಉತ್ಸವ ಮಾತಾಡ್ತಾರೆ ರಂಜನ್ ಅಕಲ್ ಮಾತು ಒಪ್ಪುನಾಗ ಒಂಜಿ ಅಕಲ್ನಾತಿಗೆ ತಮಾಷೆ ಹೋಂದಿತ್ತನ್ರಿ ಬೊಕ್ಕ ಎಂಜಾಯ್ ಮಲ್ತೊಂದಿತ್ತೇರು ಪಾತ್ರವನ್ನು ಎಂಜಾಯ್ ಮಲ್ತದ್ದು ಮಲ್ತೊಂದಿತ್ತೇರು ಅವು ಖುಷಿ ಇರ್ನಲ್ಲ ರಂಜನ್ ಅಲ್ಲ ಕೆಮಿಸ್ಟ್ರಿದ ಬಗ್ಗೆ ಬನ್ಲಿ ಕೆಮಿಸ್ಟ್ರಿ ಅವೇ ಆರ್ನೊಟ್ಟಿಗೆಲ್ಲ ಮಸ್ತ್ ಫ್ರೆಂಡ್ಲಿ ಆದಿತ್ತೇರು ಫಸ್ಟ್ ಆಫ್ ಆಲ್ ಆರ್ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಗೊತ್ತಿತ್ತು ನಾರು ನಡೆದು ಸರಕಾರಿ ಫಿಲ್ಮ್ ತೂದಿತ್ತಾರೆ ಇರು ತೂದಿತ್ತೆ ಯಾನ್ ಎಕ್ಸ್ಪೆಕ್ಟೇ ಮಂತಿಜ್ಜಡು ಆರ್ನೊಟ್ಟಿಗೆ ಮನ್ಪೇರೆ ಎಂದು ಫಸ್ಟ್ ನಮ್ಮ ಡೈರೆಕ್ಟರ್ ಇಲ್ಲಾಗ ಬತ್ತು ಪಂಡೇರ್ ರಂಜನ್ ಹೀರೋ ಏರು ರಂಜನ್ ದೊಡ್ಡ ಪ್ರವೀಣೆ ದೊಡ್ಡ ಯಾನ ಅಮ್ಮನ ಆರು ಅಂಚ ಮಸ್ತ್ ಖುಷಿ ಬೊಕಾರ ಮಸ್ತ್ ಫಿಲ್ಮ್ ಕಾಂತಾರಡುಲ್ಲೆ ಮಸ್ತ್ ಫ್ರೆಂಡ್ಲಿ ಫೀಲ್ ಆವಂದಿತ್ತಂಡು ಪಂಡ ಇಂಚ ಮುಜುಗರ ಅಂದ ಆವಂದಿಜ್ಜಂಡು ಎಡ್ಡೆ ಕೆಮಿಸ್ಟ್ರಿ ಇತ್ತಂಡು ನಮ್ಮ ಎನ್ನ ಡೈಲಾಗ್ಸ್ ಮೀನಿ ತತ್ತೊಂದಿತ್ತಂಡು ಆರು ತಿದ್ದೊಂದಿತ್ತೇರು ಪನೊಂದಿತ್ತೇರು ಅದಲ್ಲ ಹಾಗೆ ಎಂದು ಮಾತ ಪನೊಂದಿತ್ತೇರು ಬೊಕ್ಕ ಒರಿದಿನ ಕೋಸ್ಟಾರ್ಸ್ ನಕಲ್ನಲ್ಲ ಪನೊಲ್ಲಿ ಏರ್ ಮಾತ ಇತ್ತೀರಿ ಇರ್ನೊಟ್ಟಿಗೆ ಪರ್ಫಾರ್ಮೆನ್ಸ್ ಏರ್ನೊಟ್ಟಿಗೆ ನಯನಕ್ಕ ಇತ್ತೇರು ನಯನ ಸಾಲಿ ಅನ್ನಂದು ಐಡ್ ಬೊಕ್ಕ ಉತ್ಸವ ವಾಮಂಜೂರ್ ಸುನಿಲ್ ಮಾಮ ಇತ್ತೇರು ಸುನಿಲ್ ಮಾಮನಿ ಯಾನ್ ಎಲ್ಲೆಪ್ಪು ನಗರ ದಿಂಚೆ ತಗೊಂದಿತ್ತೆ ಪಂಡ ಪೊಪ್ಪನ ಮದಿಮೆ ಫಿಲ್ಮ್ ಮೇರ್ ಆರ್ನ ಮೂವಿಡ್ ಅಲ್ಪ ಮಾತ ತಿಕ್ಕದ ಆರ್ಲ ಪನೊಂದಿತ್ತರ ನಮ್ಮ ಬಲೆ ಅಂಚ ಪನ್ನ ಮಸ್ತ್ ಖುಷಿ ಆವಂದಿತ್ತು ಮಸ್ತ್ ಕಂಫರ್ಟ್ ಫೀಲ್ ಆವಂದಿತ್ತು ಪಂಡ ಈತ್ ಸಪೋರ್ಟ್ ಮನ್ಪೇರತ ಅಂಚ ಫೀಲ್ ಆವಂದಿತ್ತು ಪಂಡ ನನ್ನೆಲ್ಲ ಮೋಟಿವೇಟ್ ಆವಂದಿತ್ತೆ ಫ್ರೀ ಆದ ಮನ್ಪೊಲಿ ಅಂಚ ಮಾತ ದಲ ಪಂಡ ಒಂಜಿ ದಾಲ ಫಿಯರ್ ಇಜ್ಜಂದೆ ಮನ್ಪೊಲಿಂದ ಫೀಲ್ ಆವಂದಿತ್ತು ಮೂಜಿ ಕನ್ನಡ ಸಿನಿಮಾ ಅಂಡ್ ಇರೇಗ್ ಮನಸ್ಸುಡು ಒಂಜಿ ಫೀಲ್ ಉಂಡ ಯಾನು ತುಳುಟ್ಲ ಆಕ್ಟಿಂಗ್ ಮನ್ಪೋಡು ಮನ್ಪುನಂಚಿನ ದಯಪಂಡ ನಮ್ಮ ಅಪ್ಪೆ ಭಾಷೆಡು ಒಂಜಿ ಮನ್ಪುನಂಜಿ ಖುಷಿ ಬೇತೆ ಉಂಡು ಅಂದಂದು ಖಂಡಿತ ಮನ್ಪೆ ದಯಪಂಡ ಪಪ್ಪ ಸ್ಟೋರಿ ಸುರುಕು ಪಪ್ಪ ಸ್ಟೋರಿ ಬೇರೆ ಸ್ಟೋರಿ ಎಡ್ಡೆತ್ತನ ಖಂಡಿತ ಮನ್ಪೆ ತೋನೊಲಿ ಈ ಒಂಜಿ ಇಂಟರ್ವ್ಯೂ ತಗೊಂಡು ಡೈರೆಕ್ಟರ್ ಪ್ರೊಡ್ಯೂಸರ್ಸ್ ನೆಕ್ಸ್ಟ್ ತುಳು ಸಿನಿಮಾಗೆ ಸ್ಕ್ರಿಪ್ಟ್ ರೆಡಿ ಮಂತಂದುಲ್ಲರು ಬಂಡ ಹೀರೋಯಿನ್ ರೆಡಿ ಉಳ್ಳೇರು ಅಂಚನೆ ಕಲಾವಿದರೆಲ್ಲ ರೆಡಿ ಉಳ್ಳೇರು ನಿಖುಲ್ ಮನಸ್ಸು ಮನ್ಪಡ ಆತೆ ಚೇತನಣ್ಣ ಓವರಲ್ಲ ಅದು ಆರಾಟ ಸಿನಿಮಾ 21ಕ್ಕೆ ರಿಲೀಸ್ ಆವೊಂದುಂಡು ಆಡಿಯನ್ಸ್ ಪನ್ಪುನಿ ಬಂದಂಡ ಒಂಜಿ ₹100 ಕೊರ್ದು ಬರ್ಪುನ ಅಂಚಿನ ಆಡಿಯನ್ಸ್ಗೆ ಈ ಸಿನಿಮಾದ ಮುಖಾಂತರ ದಾತ ತಿಕ್ಕು ಈ ಸಿನಿಮಾ ಆರಾಟ ಪನ್ಪುನಂಚಿನ ಸಿನಿಮಾ ಆರಾಟ ಪಂಡ ವರ್ಷಗೊರ ನಮ್ಮ ಏಪಲ ದೇವೇರ್ ನಡೆಪೋಪ ದೇವರೇನು ಪೂ ಕೈ ಮುಗಿಪ ಅರಡ ನಟೋನುವ ಅಂಡ ದೇವರು ವರ್ಷಗೊರ ಪಿದೈ ಬರ್ಪೇರು ನಮನ್ ತುಯ್ಯರೆ ನಂಗೆ ಆಶೀರ್ವಾದ ಮಲ್ಪೇರೆ ಆ ಪಿದೈ ಬತ್ತನ ದೇವೇರು ಮೀದು ಗುಂಡದೊಲೈ ಪೋಪೇರು ಆ ಮೀಯರ ಪೋಪುನಂಚಿನ ಪುರ್ತದ ಪುದರ್ ಆರಾಟ ಅಂದ್ ದೇವೇರು ತರತೆ ಮಿತ್ತು ತುಂಬೊಂದು ಪೋಪಿನಂಚಿನ ಅಂದ್ ಆ ಐಕ ಆರಾಟ ಅಂದು ನಮ್ಮ ತುಳುತ್ತ ಆಡು ಭಾಷೆಡು ಪನ್ಪೇರು ಆರಾಟಗೆ ಪೋಪನೆ ದೇವೇರು ಅಂಚಿನ ಈ ಆರಾಟ ಸಿನಿಮಾ ಒಂಜಿ ಫ್ಯಾಮಿಲಿ ಪ್ಯಾಕೇಜ್ ಇದ್ದ ಸಿನಿಮಾ ಯಾನ್ ಎನ್ನಲೆ ಕೊಡು ಪನ್ಪುನದಾಂಡ ನೆಟ್ ಒಂಜಿ ಕುಟುಂಬದ ಕತೆ ಉಂಡು ನಿಖಲ್ನ ಇಲ್ಲಡ ಆಪುನಂಚಿನ ಕತೆ ಉಂಡು ಬುಕ್ಕ ಇಲ್ಲಡು ಯುವ ಮನಸ್ಸಲು ಇತ್ತೆ ಪೊಂಜೋಕುಲು ಆಂಜೋಕುಲು ಇತ್ತೇರ್ನಾಡ ಕಾಲೇಜ್ ಪೋಪುನ ಪೊಂಜೋಕುಲು ಆಂಜೋಕುಲು ಇತ್ತೇರ್ನಾಡ ನಿಜ ಜೀವನೋಡು ಅಕ್ಲನ ಎಂಚ ನಡಪುಂಡು ಲವ್ ಸೆಂಟಿಮೆಂಟ್ ಈ ಲವ್ಡು ಅಕ್ಲು ದಾದನ ಎನ್ನುನು ಮುಕುಲ್ ದಾದನ ಎನ್ನುನು ಒನ್ ವೇ ಲವ್ ಆಪುಂಡು ಇಜಿನ 2 ಜನ ಲವ್ ಮಲ್ತೊಂದು ಪೇರು ಈ ಲವ್ನು ಪೊಲಿಪೇರೆ ಕೆಲವು ಪುಂಡು ಪೋಕೇರಿ ನಕ್ಲು ಬರ್ಪೇರು ಅಂಚಿನ ಪೂರ ಈ ಪರಿಸ್ಥಿತಿ ನಮ್ಮ ಜೀವನದ ಸುತ್ತಮುತ್ತ ದಾದ ಉಂಡ ಅವೇ ಕತೆ ಆರಾಟಡುಪುನಿ ಅಂಚಾದ ಯುವ ಮನಸ್ಸಲ್ಲಿ ರಂಜನ್ ಬೊಕ್ಕ ವೆನ್ಯ ಹೀರೋಯಿನ್ನ ಪಾತ್ರನ ಅಕ್ಲಿಗೆ ಸೂಟೇಬಲ್ ಪಾತ್ರ ಆದವು ಭಾರಿ ಪೊರ್ಲುಡು ಮಲ್ತದೇರು ಆ ಪಾತ್ರಗೂ ನ್ಯಾಯ ಕೊಡ್ತೇರು ಅಂಚನೆ ಮುಕುಲ್ನ ವೆನ್ಯನ ಪೊಪ್ಪನ ಪಾತ್ರ ಸುನಿಲ್ ಮಲ್ದೇರು ಸುನಿಲ್ ನೆಲ್ಲಿಗುಡ್ಡೆ ರಂಗಭೂಮಿದ ಒಂಜಿ ಅದ್ಭುತ ಕಲಾವಿದೆ ಎನ್ನೊಟ್ಟಿಗೆ ಮದಿಮೆ ಸಿನಿಮಾಡು ಆರು ಸುರುಕಾದು ಕ್ಯಾಮರಾ ಸಿನಿಮಾ ರಂಗ ವಿಜಯಣ್ಣನ ಸಿನಿಮಾ ಐಟ್ ಎಂಕ್ಲು ಬುಕ ಒಟ್ಟಿಗೆ ಅದು ಮಸ್ತ್ ಸಿನಿಮಾ ಮಲ್ತ ಎಡ್ಡೆ ಪ್ರತಿಭೆ ಆರ್ಲ ಎಡ್ಡೆ ಪಾತ್ರ ಮಲ್ದೇರು ಮಂಗಳ ಎನ್ನ ಡೈರೆಕ್ಷನ್ಲ ಮಸ್ತ್ ಸಿನಿಮಾ ಮಲ್ತನಾರು ಆರ್ಲ ಬಾರಿ ಅಮ್ಮನ ಪಾತ್ರಡು ಬಾರಿ ಶೋಕ್ ಮಲ್ದೇರು ಅನಿಲ್ ಉಪ್ಪಳ ಬಾರಿ ಎಡ್ಡೆ ಕಲಾವಿದೆ ಆರ್ಲ ಆರೆ ಕೊರ್ನ ಪಾತ್ರ ಬುಕೊಂಜಿ ನಮ್ಮ ಜ್ಯೋತಿಷ್ ಶೆಟ್ಟರು
ಆರ್ನ ಬಗ್ಗೆ ಪನೋಡುಂದು ತುಳುನಾಡದ ಮಾತೆರೆಗ್ಲ ಗೊತ್ತುಂಡು ಜ್ಯೋತಿಷ್ ಶೆಟ್ಟರ್ನ ಬಗ್ಗೆ ಆರ್ಲ ಬಾರಿ ಪೊರ್ಲುದ ಪಾತ್ರ ಮಾಡ್ತಾರೆ ಅಕಲ್ನ ಒಟ್ಟಿಗೆ ಯಾಲ್ನ ಒಂಜಿ ಎಲ್ಲ ಪಾತ್ರೋಡು ನಿಖಲ್ನ ಎದುರು ಬರೋದು ಸ್ಪೆಷಲ್ ಪಾತ್ರ ಒಂದು ವಿಶೇಷವಾಯಿನ ಪಾತ್ರ ವಿಶೇಷವಾಯಿನ ಮ್ಯಾನರಿಸಮ್ಡು ವಿಶೇಷವಾಯಿನ ಉಚ್ಚಾರಣದ ಒಟ್ಟಿಗೆ ಯಾರು ನಿಖಲ್ನೊಟ್ಟಿಗೆ ಬರೋದಿಲ್ಲ ಪೂರ ನಿಖಲ್ 21 ತಾರೀಕಿಗೆ ತುಲ್ಯ ದಯಬಂಡ ಯಾನ್ ಇತ್ನೇಟ ಮಲ್ತನ ಓವು ಪಾತ್ರಳುಲ್ಲ ಆ ಪಾತ್ರ ಹೊಡೆದು ಸಂಪೂರ್ಣ ವಿಭಿನ್ನವಾದ ಈ ಪಾತ್ರವನ್ನು ಯಾನ್ ಮಲ್ಪೆರೆ ಟ್ರೈ ಮಾಡ್ತದೆ ಅಂಚಾದು ಈ ಪಾತ್ರವನ್ನು ತೂಲೆ ಅಂಚನೆ ನೆಕ್ಸ್ಟ್ ಜುಲೈಗೆ ಧರ್ಮದೈವ ಬರ್ಪುಂಡೆನ್ನ ಆ ಧರ್ಮದೈವಡ್ಲ ಎನ್ನ ಮೇಜರ್ ಕ್ಯಾರೆಕ್ಟರ್ ಲೀಡ್ ವಿಲನ್ ರೋಲ್ಡುಲ್ಲೆ ಐಟ್ಲ ವಿಭಿನ್ನವಾದ ಯಾನು ನಿಕ್ಲೆಗೆ ತುಯ್ಯರ ತಿಕ್ಕುವೆ ಐಕ್ಲ ಸಪೋರ್ಟ್ ಮಲ್ಪಲೆ ನೆಕ್ಲ ಸಪೋರ್ಟ್ ಮಲ್ಪಲೆ ಒಟ್ಟಾರೆ ಆರಾಟ ಸಿನಿಮಾದ ಬಗ್ಗೆ ಪನ್ಪುಂಡ ಆರಾಟ ಮನಸ್ಸಿಗತ್ತು ಜೀವಗೊಂದು ಐಟ ಒಟ್ಟಿಗೆ ಟೈಟಲ್ದ ಅಡಿ ಬರ ಒತ್ತು ಬರೋಡು ನಿಕ್ಲೆಗೆ ತುಯ್ಯರ ತಿಕ್ಕೊಂಡು ಅಂಚನೆ ಮಾತ ಎಡೆಡ್ಡೆ ಕಲಾವಿದರು ಎಡೆಡ್ಡೆ ತಂತ್ರಜ್ಞರು ಕೂಡೊಂದು ಮಲ್ತನಂಚಿನ ತುಳುನಾಡದ ತುಳು ಪ್ರತಿಭೆಲು ಉಪ್ಪುನಂಚಿನ ಬಾರಿ ಪೊರ್ಲ ಕಂಠದ ಸಿನಿಮಾ ಆರಾಟ ನೆಕ್ ಮಾತಿರ್ಲ ಕಲಾಭಿಮಾನಿ ಬಂದಲು ಕಲಾ ಪ್ರೇಕ್ಷಕ ಬಂದಲು ಮಾತಿರ್ಲ ಹೆಚ್ಚಿನ ಸಂಖ್ಯೆ ಬರ್ತದೆ ಈ ಸಿನಿಮಾನು ತೂಲೆ ಸಿನಿಮಾನು ಗೆಂದಾಲೆ ಸಿನಿಮಾನು ಗೆಂದ ಇರ್ದಾಂಡ ಎಂಕ್ಲ ಪ್ರೊಡ್ಯೂಸರ್ ಬುಕ್ಕು ಸಿನಿಮಾ ಮಲ್ಪೇರು ಎಂಕ್ಲೆಗೆ ಕೂಡ ನುಪ್ಪುದ ಬಟ್ಟಲ ಹಾಪುಂಡು ಇಜಿಂದಾಂಡ ಎಂಕ್ಲ ನುಪ್ಪುದ ಬಟ್ಟಲ ಕಂಕನೆ ಪೂರ್ಣು ಅಂಚಾದು ದಯದೀದು ಹೆಚ್ಚಿನಕ್ಲು ಬರ್ತದೆ ಈ ಸಿನಿಮಾನು ತೂಲೆ ಎಂಕ್ಲೆಗೆ ಸಪೋರ್ಟ್ ಮಲ್ಪಲೆ ಎಂಕಿ ಎಂಚನಿಕ್ಲು ಇತನೇಟ ಪ್ರೀತಿ ವಿಶ್ವಾಸನ ಕೊರ್ದು ಕಲಾ ರಂಗೋಡಿ ನಾನು ಬುಲೆಪದರ ಅಂಚನೆ ಎನ್ನ ಮಗಲೆಲ್ನ ಬುಲೆಪಲ್ಲಿಂದ ಈ ಪೊರ್ತುಡಿ ಯಾನ್ ಪನ್ಪುನೆ ಒಂಜಿ ಮಾತೆರ್ಲ ಮೂವಿ ತೂಲೆ ಥಿಯೇಟರ್ ಪೋದು ತೂಲೆ ಏರ್ಲ OTT ಬರ್ಪುಂಡು ಪ್ಲೀಸ್ ಕಾಪೋರ್ಚಿ ದಾಯ ಪಂಡ ನಿಖಲ್ ಥಿಯೇಟರ್ ಪೋದು ತೂಂಡ ನಮಕ್ಲ ಒಂಜಿ ಸಪೋರ್ಟ್ ಮಂತಲೆ ಕಾಪುಂಡು ಪ್ರೋತ್ಸಾಹ ತಿಕ್ಕುಂಡು ಡೈರೆಕ್ಟರ್ ನಕ್ಲೆ ಗಾವಡ್ ಪ್ರೊಡ್ಯೂಸರ್ ನಕ್ಲೆ ಗಾವಡ್ ಅಕ್ಲೆಗ್ಲ ಒಂಜಿ ಎಡ್ಡೆ ಸಪೋರ್ಟ್ ಕೊರ್ನಲೆ ಕಾಪುಂಡು ಅವೇ ಪೊಪ್ಪ ಪನ್ನ ಲೆಕ್ಕನೆ ಒಂಜಿ ಸಿನಿಮಾ ಗೆಂದಂಡ ನನ್ನೊಂಜಿ ಅಕ್ಲು ಮನ್ಪೇರೆ ರೆಡಿ ಉಪ್ಪೇರು ಸೊ ಪ್ಲೀಸ್ ತೂಲೆ ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಪ್ರೀತಿ ಮನ್ಪ್ಲೆ ಥ್ಯಾಂಕ್ ಯು. ಎಸ್ ಅಣ್ಣ ಇದು ಲಾಸ್ಟ್ಗೆ ಈ ಒಂದು ಇಂಟರ್ವ್ಯೂ ಮುಗಿಪು ನೀಡಿದು ಒಂಜಿ ಏನೊಂಜಿ ಜವಾಬ್ದಾರಿಯುತ ತಂದೆ ಆಯ್ನ ಎರಡು ಒಂಜಿ ಕ್ವಶನ್ಗೆ ಏನು ಆಯ್ತು ಈ ಇಂಟರ್ವ್ಯೂ ತೂನಾಗ ಮಸ್ತ್ ಜನ ಪಾಪ ಪೊಂಜೋಕ್ಲೆಗ್ಲ ಸಿನಿಮಾ ರಂಗ ಕಲಾ ಜೀವನಾಗ ಬರೋಡು ಪನ್ಪುನ ಆಸೆ ಒಂಜಿ ಟೆನ್ಷನ್ ಆಯದಾದ ಪನ್ಪೇನ ಇಂಬೇದಾದ ಪನ್ಪೇನ ಅತ್ತಂಡ ಪೋಂಡ ಜೀವನ ಹಾಳಾಪುಂಡ ಇಂಚಿನ ಟೆನ್ಷನ್ ಎತ್ತೋ ಜನ ಅಕನ ಕಲೆಯನ್ನು ದೆಂಗಾತಿದ್ದು ಎಂಚಿನ ಪನ್ಪೇರ ಐತ ವಿರುದ್ಧವಾದ ಬೇಲೆ ಮಂತೊಂದು ಮನಸ್ಸಿಗೆ ನೆಮ್ಮದಿ ಇಜ್ಜಂದ ಬದುಕೊಂದುಲ್ಲೇರು ಒಂಜಿ ಜವಾಬ್ದಾರಿತ ತಂದೆ ಅದು ಈರ್ಲ ಒಂಜಿ ಪೇರೆಂಟ್ಸ್ ನಕ್ಲೆಗೆ ಪನ್ಪುನ ಪಾತೆರ ಐತ ಈರ್ನ ಮಗಲ್ಲಕನೆ ಎತ್ತೋ ಜನ ಕಲಾರಂಗಕ್ಕೆ ಬರಡು ಬಂದು ಕಾತೊಂದುಲ್ಲೇರು ಅಕ್ಲೆಗೆ ದಾದ ಕೆಬಿ ಪಾತೆರ ಕೊರ್ಪಲ್ ಬೊಕ್ಕ ಒಂಜಿ ಪೊಣ್ಣನು ಸಿನಿಮಾ ರಂಗ ಕನೋಡು ಬಂದಾಂಡ ಇಲ್ಲದ ಕುಲ್ ಎಂಚ ಐಕ್ ತಯಾರಾದ ಪೋಡು ಐಕ್ ಎಂಚ ಬೆರಿಸಾಯ ಕೊರೋಡು ಕಲಾರಂಗಗೂ ಒಂಜಿ ಪೊಣ್ಣು ಬರ್ಪಲ್ಲಂದಾಂಡ ಅವು ಬಾರಿ ಮಲ್ಲ ವಿಶೇಷನೇ ದಯಪಂಡ ಒಂಜಿ ಕಾಲ ಇತ್ತನೆ ಎಂಕಲು ಪರದೆದ ನಾಟಕ ಮಲ್ತೊಂದು ಅಂಚಿನ ಕಾಲಡು ಆ ಪೊರ್ತುಡು ಒಂಜಿ ಪೊಣ್ಣು ನಾಟಕ ರಂಗಕ್ಕೆ ಬರ್ಪಲ್ಲಂದಾಂಡ ಅಲ್ಲಿ ಪೂರ ಬುಡ್ನಲ್ಲಂದೆ ಲೆಕ್ಕ ಅಲ್ಲೇನು ಜನಕ್ಲು ತೂ ಅಂದಿತ್ತೇರು ವರ್ಧ ಕನ್ನಡ ತೂ ಅಂದಿತ್ತೇರು ಅಪ್ಪಗದ ಪರಿಸ್ಥಿತಿ ಅಂಚೆ ಇತ್ತು ನಾಡ ಅಕ್ಲ ಅಂಚೆ ಇಜ್ಜಾಂಡು ನಮ್ಮ ಅಕ್ಲಿನ ಅಂಚೆ ಮಲ್ತೊಂದಿತ್ತು ಅಂಡ ದೃಷ್ಟಿಕೋನ ಅಂಚೆ ಇತ್ತು ನಮ್ಮ ಜನಕ್ಲ ಹಾಳು ಬುಕ್ ಕಲೆ ಮಾತೆರೆಗ್ಲ ಒಲಿಯುಜಿ ಕಲೆ ಏರೆಗ್ ಒಲಿಯುಂಡ ಅಲ್ಲಿ ಅಕ್ಲಿ ಕಲಾವಿದೆ ಖಂಡಿತ ಆಪೇರು ಆಂಡ ಆ ಕಲಾವಿದೆ ಆಪುನವ್ಲು ಇತ್ತೆ ಬದಲಾತನು ಪೂರ ಇತ್ತೆ ಮಾತೆರ್ಲ ಹೆಚ್ಚಿನಕ್ಲು ಸಿನಿಮಾ ರಂಗಗೂ ನಾಟಕ ರಂಗದಂಚಿ ಬರೋಂದುಲ್ಲೇರು ಪೊಂಜೋಕ್ಲು ಆ ಪೊಂಜೋಕ್ಲು ಆವಡ ಅಂಜೋಕ್ಲು ಆವಡ ಹೆಚ್ಚಿನಕ್ಲು ಬರೋಂದುಲ್ಲೇರು ದಾಯಪಂಡ ಒಂಜಿ ಪೊರ್ತುಡು ಇದೇ ಗೊತ್ತುಪು ಸೂರಾಜಿ ಒರಿ ಆಟದಾಯಿ ಒರಿ ನಾಟಕದಾಯಿ ಪಂಡ ಪೊಣ್ಣು ಕೊರೊಂದು ಜನಿಗೆ ಮದಿಮೆ ಅದು ಎಂಕಲ್ನ ಇತ್ತ ಸಿನಿಮಾ ರಂಗದ ಜರ್ನಿದ ನೆಟ್ಟೆ ಪೂರ ಬನ್ನೊಂದುಲ್ಲೇರು ಆ ಪೊರ್ತು ಇತ್ತಂಡ್ರಿ ಖಂಡಿತ ದಾಯಿ ಯಾನು ಸಿನಿಮಾ ನಾಟಕಗೂ ಸುರುಕು ಬಣ್ಣ ಪಾಡ್ನಾಗ ಎಂಕಲ್ ನಂಜಿ ಎಡ್ಡ ಬಿಳಿಪಾಡಿ ಫ್ಯಾಮಿಲಿದ ಒಂಜಿ ಮನೆತನ ಎನ್ನ ಅಮ್ಮನೆ ಪಂತೇರು ಅಪ್ಪಗ ಯಾನ್ ಎಲ್ಲಿ ಒಪ್ಪನಾಗ ಮೊನೆ ಬಣ್ಣ ಪಾಡ್ನೆ ನಲಿಕೆ ದಾಕ್ಲಿ ಭೂತ ಕಟ್ಟುನಾಕ್ಲಿ ಈ ಭೂತ ಕಟ್ಟುನ ಏನ ಓರ್ಚಿ ನಾಟಕ ಯಾನ್ ಏತೋ ಪೆಟ್ಟು ತಿಂದದ್ದು ಪೋಯಿನ ದಿನೋಂಡು ಕಂಡದು ಪೋಯಿನ ದಿನೋಂಡು ಆಂಡ ಜೋಕ್ಲೆಗ್ ಅಕ್ಲನ ಮನಸ್ಸುಡು ಓವು ಉಂಡ ಓವುತ್ತ ಅಭಿರುಚಿ ಉಂಡ ಅವೇನು ಅಕ್ಲನಾತಿಗೆ ಮಲ್ಪೆರೆ ಬಿಡ್ಲಿ ಅಕ್ಲೆಗ್ ನಮ್ಮ ಸಪೋರ್ಟ್ ಮಲ್ಪುಗ ಆಂಡ ಅಕ್ಲೆ ಬೇತೆ ಸಾದಿಗೆ ಪೋವಂದಿಲೇಕ ಹಾಳು ಸಾದಿಗೆ ಪೋವಂದಿಲೇಕ ಅಕ್ಲಿನ ಒಟ್ಟಿಗೆ ನಮ್ಮೊಂಜಿ ಜವಾಬ್ದಾರಿಯುತ ಅಮ್ಮೆ ಅದು ಅಕ್ಲನ ಒಟ್ಟಿಗೆ ಇತ್ತೋನುಗ ಬುಕ್ಕ
ಅವು ಕೊಂಚ ಏಜ್ ಆ ಏಜ್ ಕರಿಬುಕ್ಕ ಅಕ್ಲಿಗೆ ಗೊತ್ತಾಪುಂಡು ಯಾ ಮಲ್ತನ ತಪ್ಪು ಒಪ್ಪ ಪನ್ಪುನ ಸರಿ ಒಂಜಿ ಪೊರ್ತುಡು ಅಕ್ಲಿಗೆ ಕೋಪ ಬರಿಯರ್ಲ ಯಾವು ಬರ್ಪುಂಡೆ ನಂಗೆ ಗೊತ್ತುಂಡು ಅಮ್ಮಿಯರ್ ವಿಲನ್ ಲೆಕ್ಕ ತೋಜು ವಿಲನ್ ಲೆಕ್ಕ ತೋಜುವೇರು ಅಪ್ಪಗ ನಮ್ಮ ಅಕ್ಲಿಗೆ ಒಂಚೂರು ಸಮಾಧಾನ ಮಲ್ತಂಡ ನೆಕ್ಸ್ಟ್ ಅಕ್ಲಿಗೆ ಗೊತ್ತಾಪುಂಡ ಪೊಪ್ಪ ಸರಿ ಪಂಡೇರು ಬುಕ್ಕ ಒಂಜಿ ಮೆಜಾರಿಟಿ ಬಂದಾಗ ಅಕ್ಲೆಗೆ ಅಕ್ಲನ ಬುಕ್ಕದ ವಿಷಯದ ಪೂರ ಅರಿವಾಪುಂಡು ಅಕ್ಲೆಗೆ ಓವು ಕಲರಂಗು ಪೋಪೇರ ಅತ್ತಂಡ ಗೇಮ್ಸ್ಗೆ ಪೋಪೇರ ಅಕ್ಲೆಗೆ ನಮ್ಮ ಸಪೋರ್ಟ್ ಮಲ್ಪುಗ ಅಕ್ಲೇನ ಅವಲೇ ಅಕ್ಲನ ಆಸೆನ ಪೂರ್ಂಚಿದ ಅಡೆಗೆ ಅದು ಮುದ್ದು ದೀಂಡು ನಾಡ ಅವು ಅಡೆಗೆ ಮುದುಡಿದ ತಾವರೆ ಅಂಚೆ ಆಪನೆ ತಂದೆ ಅವು ಪ್ರಕಾಶಮಯವಾದ ಬೊಲ್ಪು ಸೂರ್ಯನ ಬೊಲ್ಪುಗು ಅರಳುನಂಚಿನ ತಾಮರೆ ಆಪುಜಿ ನಮ್ಮ ಅಕ್ಲೇನು ಪ್ರಕಾಶವಾಯಿನಂಚಿನ ಸೂರ್ಯನ ಬೊಲ್ಪುಗು ಅರಳುನಂಚಿನ ತಾಮರೆ ಮಲ್ಪುಗ ಅವು ಪೊಣ್ಣು ಜೋಕ್ಲೆ ಆವಡು ಆಣು ಜೋಕ್ಲು ಆವಡು ಅವು ಎಂಕ್ ಪೊಣ್ಣು ಜೋಕ್ಲು ಪಂಡ ಖುಷಿ ಆ್ಯಕ್ಚುಲಿ ಎಂಕ್ ದೇವರು ಪೊಣ್ಣು ಜೋಕ್ಲೇನೆ ಕೊಡ್ತೇವೆ ಆಣ್ ಜೋಕ್ಲೆಲ್ಲ ದೂರ ಆಗ್ತದೆ ದಯಪಂಡ ಆಣ್ ಜೋಕ್ಲು ಎಂಚ ಆಪೇರಂದು ನಂಗೆ ಗೊತ್ತುಂಡು ದಯಪಂಡ ನಮ್ಮನೆ ಉದಾಹರಣೆ ಅಂಚಾದು ಪೊಂಜೋಕ್ಲೆಗೆ ಕಲಾ ರಂಗೋಗು ಬರ್ಪುಂಡು ಅಕ್ಲೆಗೆ ಸಪೋರ್ಟ್ ಮಲ್ಪಲೆ ಅಕ್ಲೆಗೆ ಗಾರ್ಡ್ ಅದು ಉಂತಲೆ ಅಕ್ಲನ ಬೆರಿ ಬಿಡುರ್ಚಿ ಒಂತೆ ಸಮಯ ಕರಿನ್ನೆ ಅಕ್ಲೆಗೆ ಗೊತ್ತಾಪುಂಡು ಬುಕ್ಕ ಅಕ್ಲನ ಅತಿಗೆ ಬಿಡಲಿ ಏಪಲ ಅಕ್ಲೆಗೆ ಪ್ರೋತ್ಸಾಹ ಕೊರಲಿ ಅಂದ್ ಯಾನೆ ಈ ಪೊರ್ತುಡ್ಕೇನೋ ಎಸ್ ಒಂದೊಂಜಿ ವಿಶೇಷ ಸಂದರ್ಶನ ಅಂದು ಪನ್ನಲ್ಲಿ ಅಂಚೆನೆ ಚೇತನ್ ಸರ್ ನಮ್ಮ ಮಗಲ್ ಆರಾಟ ಪನ್ಪುನಂಚಿನ ಸಿನಿಮಾದ ಮುಖಾಂತರ ಇಡೀ ಕರ್ನಾಟಕ ಜನತೆದೆದುರು ಜೂನ್ 21ನೇ ತಾರೀಕು ಬಂಡ ಬರ್ಪಿ ಶುಕ್ರವಾರದಾನಿ ಮಾತಾ ಕಡೆತ ಬೆಳ್ಳಿ ಪರದ ಎಡು ಬರಂದುಲ್ಲ ಸೊ ಚೇತನ್ ಸರ್ಗೆ ಎಂಚಿನ ಪ್ರೀತಿ ಪ್ರೋತ್ಸಾಹ ಕೊಡ್ತಾರ ಆ ಮಾತಾ ಪ್ರೀತಿನ ಮಗಲಿಗೆಲ್ಲ ಕೊರ್ಲೆ ಮಲ್ಲ ಮಟ್ಟಡ ಆ ಬಾಲೆ ಬೆಲೆ ಪಿಲಕನಿಕೆಲ್ಲ ಮಾತೇನಲ್ಲ ಸಾಕಾರ ಉಪ್ಪೊಡಪ ಅನ್ನೊಂದು ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತಂದಿಲ್ಲ ಧನ್ಯವಾದ ಅಣ್ಣ ಬತ್ತಿನಕ್ಕೆ 2 ಜನಕ್ಕೆಲ್ಲ ಥ್ಯಾಂಕ್ ಯು ಅಂಚನೆ ವೆನ್ಯ ಆಲ್ ದಿ ವೆರಿ ಬೆಸ್ಟ್ ಸರ್ ಆಲ್ ದಿ ಬೆಸ್ಟ್ ಇರ್ನ ಸಿನಿಮಾ ಥ್ಯಾಂಕ್ ಯು ನಿಖಲ್ನ ಬೊಂಬಟ್ ಸಿನಿಮಾ ನೆತ ಮಾತ ಪ್ರೇಕ್ಷಕರಿಗ್ಲ ಚೇತನ್ ರೈ ಮಾಣಿ ಬೊಕ ವೆನ್ಯಾ ಚೇತನ್ ರೈ ಮುಕ್ಕಲ್ನ ಉಡಲ್ ದಿಂಜಿನ ಸೋಲ್ಮೇಲು ನಿಖಲ್ನ ಪ್ರೀತಿ ವಿಶ್ವಾಸನ ಇಂಚನೆ ಎಂಕ್ಲೆಗೆ ಶ್ರೀರಕ್ಷಾ ಅದು ಪಡೆದು ಕೇನೋನ್ವೆ ನಮಸ್ಕಾರ ನಮಸ್ತೆ